ಪಾಡೊಂದು ತುಳುನಾಡದ ಮಾತ ದೈವ ದೇವರೆಲ್ಲ ಮನಸಾರೆ ನೆನೆತೊಂದು ಇನಿತ್ತ ಲೇಸುನು ಸುರುಮಲ್ಪುನ ಪೊರ್ತು. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆರನ ಒಟ್ಟು ಸೇರಿಗೆಡು ನಡಪುನ ಗೇನ ಪೊಲಬುದ ಪರಪು ನೂತ್ತ ಅಜ್ಪತ್ರೆಡ್ಡನೆ ಎಗ್ಗೆ ಇನಿ ನಡಪರೆ ಉಂಡು. ಇನ್ನಿತ ವಿಷಯ ತುಳುನಾಡುದ ಸಾಧಗ. ಈ ಲೇಸದ ಗುರ್ಕಾರ್ಮಿನ ವಹಿಸೊಂದು ನಮ್ಮೊಟ್ಟಿಗೆ ಇಪ್ಪುನ ಶ್ರೀ ಗೋಪಾಲ ಪಟವರ್ಧನ ಎಸ್, ನಿವೃತ್ತ ಸಹ ಪ್ರಾಧ್ಯಾಪಕರು, ಮನೋವಿಜ್ಞಾನ ವಿಭಾಗ, SDM ಕಾಲೇಜು ಉಜಿರೆ. ಮೇರೆನು ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ. ಅಂಚನೆ ಇನಿತ ಕಜ್ಜದ ಗೇನದ ಪೊಲಬುನು ನಮ್ಮೊಟ್ಟಿಗೆ ಪಟ್ಟೊನ್ನೆರೆ ಬೈದಿನ ಶ್ರೀ ಉಮೇಶ ಮಾಡ್ತೇಲು, ಅಧ್ಯಯನಗಾರರು ವಿಟ್ಲ. ಮೆರೆಲ್ನ ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ. ಅಂಚನೆ ಮಲ್ಲ ಬಿನ್ನೆರಾದ ಬೈದಿನ ಶ್ರೀ ವಿದ್ಯಾಧರ್ ಶೆಟ್ಟಿ, ನಿರ್ದೇಶಕರು, ಹೊಸ ಕುರಲ್ ತುಳು ನ್ಯೂಸ್ ಚಾನೆಲ್, ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪತ್ರಕರ್ತರು ಬೊಕ್ಕ ಯಕ್ಷಗಾನ ಕಲಾವಿದರು. ಮೆರೆಲ್ನ ಇನಿತ್ತ ಕಜ್ಜಗು ಅರ್ತಿ ಪೆತ್ತಿಡು ಎದ್ಕೊನೊಂದುಲ್ಲೆ. ಮಾನಾದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಇಪ್ಪುನ ಶ್ರೀ ದಿವಾಕರ ಪದ್ಮಜ, ಸಂಸ್ಥಾಪಕರು ರಿಷಿ ಸಾಮಾಜಿಕ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲ, ವಿಡಿಯೋ ಜರ್ನಲಿಸ್ಟ್ ರಿಪಬ್ಲಿಕ್ ಕನ್ನಡ. ಮೆರೆಲ್ನ ಈ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ. ಅಂಚನೆ ಈ ಲೇಸ್ ಪೊರ್ಲುಡೆ ನಡಪರೆ ಬೆರಿತಾಂಗ ಕೊರೊಂದಿಪ್ಪುನ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮಂಗಳೂರು ನೆತ್ತ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಎಲ್. ಮೆರೆಲ್ನ ಮೋಕೆಡು ಎದ್ನುವೆ. ಈ ಲೇಸ್ ಈತೊಂಜಿ ಪುಗಾರ್ತೆ ಪಡೆಯರೆ ಕಾರಣಕರ್ತೆರಾಯಿನ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ MK. ಮೆರೆಲ್ನ ಈ ಲೇಸಿಗೆ ಅರ್ತಿ ಪೆತ್ತಿಡು ಎದ್ಕೊನುವೆ. ಅಂಚನೆ ಈ ಲೇಸದ ನಿಲೆಟ್ಟು ಬೇಲೆ ಬೆನೊಂದಿಪ್ಪುನ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತಾ ಮೇಡಮ್ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್. ಅಂಚನೆ ಇನಿತ ಕಜ್ಜಡು ಪಾಲು ಪಡೆಯೋನರೆ ಸೇರ್ದಿನ ಮಾತ ತುಳು ವಿಭಾಗದ ಉಪನ್ಯಾಸಕರು, ತುಳು ವಿದ್ವಾಂಸರು, ತುಳು ಸ್ನಾತಕೋತ್ತರ ವಿದ್ಯಾರ್ಥಿಲು, ಹಿರಿಯ ವಿದ್ಯಾರ್ಥಿಲು ಬೊಕ್ಕ ಮಾತ ತುಳು ಬಂಧುನಕ್ಲೆಲ್ಲ ಇನಿತ ಲೇಸಿಗೆ ಮೋಕೆಡು ಎದ್ಕೊನೊಂದುಲ್ಲೆ. ಶ್ರೀ ಉಮೇಶ್ ಮಾಡ್ತೇವ್, ತುಳು ಎಮ್ಮೆದ ಹಳೆ ವಿದ್ಯಾರ್ಥಿ ಬೊಕ್ಕ ಬರಹಗಾರರು. ಇತ್ತೆ ತುಳುನಾಡದ ಸಾಧಗ ಪಂಪಿನ ವಿಚಾರದ ಬಗ್ಗೆ ಗೇನದ ಪೊಲಬುನು ಕೊರಡು ಪಂದು ಭಿನ್ನೈತ ಮಲ್ತೊಂದುಲ್ಲೆ. ಮಾತೆರೆಗ್ಲ ನಮಸ್ಕಾರ. ಕೇಂಡತೆ ಮಾತೆರೆಗ್ಲ ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಮೆಕ್ಲೆನ ಮತ್ತಾಲಿಕೆಡ್ ಮಿತ್ತರ್ಮೆಡ್ ನಡಪುನಂಚಿನ ಗೇನ ಪಳಪುದ ಪರಪು ಎಗ್ಗೆ ನೂತ್ತ ಅಜ್ಪತ್ತರಡ್. ಇನಿತ ಈ ಎಗ್ಗೆದ ಕೊಂಡಿಗೆ ಗುರ್ಕರ್ಮೇನು ವಹಿಸನಂಚಿನ ಶ್ರೀ ಗೋಪಾಲ್ ಪಟ್ಟವರ್ಧನ್, ಮಲ್ಲ ಬಿನ್ನೆರಾದಿತ್ತನಂಚಿನ ಶ್ರೀ ವಿದ್ಯಾಧರ ಶೆಟ್ಟಿ, ಮಾನಾದಿಗೆದ ಬಿನ್ನೆರಾದಿತ್ತನಂಚಿನ ಶ್ರೀ ದಿವಾಕರ್ ಪದ್ಮುಂಜ ಮೆಕ್ಲ ಪಾದೋಗು ಪೂರ ಅಡ್ಡಬೂರೊಂದು ಈ ಕಾರ್ಯಕ್ರಮದ ಗೌರವ ಉಪಸ್ಥಿತಿ ಇಪ್ಪುನಂಚಿನ ಸಂಧ್ಯಾ ಕಾಲೇಜಿದ ಪ್ರಾಂಶುಪಾಲರು, ತುಳುಪೀಠದ ಸಂಯೋಜಕರು, ಈ ಕಾರ್ಯಕ್ರಮದ ಸಂಯೋಜಕರು ಅಂಚನೆ ಮಾತ ಎನ್ನ ಪಾಸಾಡಿಲೇನು ವಿದ್ಯಾರ್ಥಿಲೇನು ಎದ್ಕೊನೊಂದು ಇನಿತ ಗೇನದ ಪೊಳಪು ಪರಪುದ ಎಗ್ಗೆದ ವಿಷಯ ತುಳುನಾಡದ ಸಾಧಗ ಪನ್ಪುನ ವಿಷಯದ ಮಿತ್ತೆ ನಿಕ್ಲೆನ ಅಂಜಿ ಎಲ್ಯ ಒಂಜಿ ಪೊಳಪುನು ನಿಕ್ಲೆನ ದುಂಬುಡು ಏನು ಮನಪೇರಲ್ಲೇ. ತುಳುನಾಡದ ಸಾಧಗ ಪನ್ಪುನ ವಿಷಯ ಮಾತೆರೆಗ್ಲ ಸಾಧಾರಣ ಮಟ್ಟಿಗೆ ತಿರುದಿತ್ತಿನಂಚಿನ ವಿಷಯಲು ನಮ್ಮಡಂಜಿ ಸತ್ಯದ ಒಂಜಿ ವಾಕ್ಯ ಉಂಡು ಅಥವಾ ಧ್ಯೇಯ ವಾಕ್ಯ ಅಥವಾ ಸತ್ಯದ ನುಡಿ ಉಂಡು. ಅಂಕ ದುಂಬು ಸಾಧಗ ಪಿರವಾಂಡು ಪನಿಯರ ಬಲ್ಲಿ ಏಪಲ ಪೊರ್ತುಗಾಪುನ ಬೇಲೆ ಪೊರ್ತುಗಾಂಡನೆ ಪೊರ್ಲತಿ ಪನ್ಪುನ ಒಂಜಿ ನುಡಿ. ದಟ್ ಅಂಕ ಪಂಡ ಅವು ಲಡೈ ಅಥವಾ ಯುದ್ಧ ಅಥವಾ ನನ್ನ ಬೇತೆ ರೀತಿದ ಒಂಜಿ ಕಾಳಗ ನಿಂಚ ನಮ್ಮ ದೆದೊನೊಲಿ. ಸಾಧಗ ಪಂಡ ಅವು ಕಲ್ಪುಣೆ ಏಪಲ ಕಲ್ತದಾದ ಅವು ಅಂಕದ ಕಲಕ್ಕೆ ಜಪ್ಪುಡು ಪನ್ಪುನ ಅದನ್ನ ಅರ್ಥ.
ಅಂಕದ ಕಲಕ್ ಜತ್ತದಾದು ಕಲ್ಪುನೆತ್ತು ಸಾಧಕನು ಕಲ್ತದಾದು ಬೊಕ್ಕ ಅಂಕದ ಕಲಕ್ ಜಪ್ಪೊಡು ಪನ್ಪನವು ನಿನ್ನ ತಾತ್ಪರ್ಯ. ಏಪಲ ಪುರ್ತುಗಾಪುನ ಬೇಲೆ ಪುರ್ತುಗೆ ಆವಡತೆ ಆಂಡನೆ ಪೊರ್ಲತೆ ಎಂದು ಪನ್ಪನಲ ನಿನ್ನ ಅರ್ಥಲ ಅಂದ್ ಇದಿ ನಂಡವು ಒಡೆಗ ಎತ್ತೋಡೈನವು ಒಡೆಗ ಪೋದು ಮುಟ್ಟುಂಡು ಪನ್ಪನವಲ ಈ ಒಂಜಿ ಸತ್ಯದ ನುಡಿತ ಒಂಜಿ ತಾತ್ಪರ್ಯ. ಈ ಸಾಧಕನು ನಮ್ಮ ಬೇತೆ ಬೇತೆ ರೀತಿಡ್ ನಮ್ಮ ತೂವೊಂದು ಪೊಲಿ ಐಟ್ ಗರಡಿ ಬರ್ಪುಂಡು ಕಲ್ಲರಿ ಬರ್ಪುಂಡು ಇಂಚಿನ ಬೇತೆ ಬೇತೆ ಒರುಟು ಅವು ನಮಕ್ ತೂ ಎರಗ ತಿಕ್ಕುಂಡು. ಈ ಗರಡಿ ಪಂಡ ಐನ ಅರ್ಥ ಬೊಕ ಈ ಸಾಧಕ ಓಳಾಪುಂಡು ಈ ಕಲಾರಿ ಓಳಾಪುಂಡು ಐನ ಬಗ್ಗೆಡ್ ನಮ್ಮ ಬೇತೆ ಬೇತೆ ಹಂತೋಲನೆಡ್ ನಮ್ಮ ತೂವೊಂದು ಬೋಕ. ಈ ಗರಡಿ ಕಂಡ ಅಂದ್ ಪನ್ಪುನ ಒಂಜಿ ಗರಡಿದ ಕೈತಲ್ ಕಂಡ ಇಪ್ಪುಂಡು ಅವಕ್ಕೆ ಗರಡಿ ಕಂಡ ಅಂದ್ ಪನ್ಪೇರು. ಅವಿನ ಈ ಅಂಗ ಸಾಧನೆಗೆ ಪಂಡ ಈ ವ್ಯಾಯಾಮ ಶಾಲೆಗೆ ಯುದ್ಧ ವಿದ್ಯೆಯನ್ನು ಕಲ್ಪೆರಾಗಂದೆ ಒಂಜಿ ಗರಡಿದ ಕೈತಲ್ ದೀಡು ನಂಚಿನ ಆ ಕಂಡಗ್ ನಮ್ಮ ಗರಡಿ ಕಂಡ ಅಂದ್ ಪಂಡದ ಲೆಪ್ಪ. ಅವೇ ಐನ ಕೈತಲ್ ಇದನ್ನ ಗರಡಿ ಕೊಟ್ಯ ಅಂದ್ ಪನ್ಪುಂಡು. ಇಂದುಲ ಗರಡಿ ಕೊಟ್ಯದ ಪಂಡ ವ್ಯಾಯಾಮ ಅಥವಾ ಯುದ್ಧ ವಿದ್ಯೆಯಲ್ಲಿ ಕಲ್ಪವನ ಅವಳ ಒಂಜಿ ಜಾಗೆ ಐಕೆ ಗರಡಿ ಕೊಟ್ಯ ಅಂದಲ ಪನ್ಪೇರು. ಅಂಚನೆ ಕಲ ಪಂಡ ಒಂಜಿ ಅಂಕ ನಡಪುನ ಅಂಚಿನ ಒಂಜಿ ಜಾಗೆಗೆ ನಿರ್ದಿಷ್ಟವಾದ ಒಂಜಿ ಜಾಗೆ ಐಕೆ ಕಲ ಅಂದಲ ಪನ್ಪ. ಕಲರಿ ಪಂಡ ಇನ್ನಿತ ಕೇರಳದ ಬಾಗಡ್ ಕಲ್ಪನಂಚಿನ ಒಂಜಿ ಪಿರಾಕದ ಯುದ್ಧ ವಿದ್ಯೆಲನ ಪ್ರಕಾರನೇ ಅವೇ ಕಲರಿ ಅವೆಲ್ಲ ನಮ್ಮ ಕಲರಿಂದ ಪನ್ಪ. ಅವೇ ಕಲೇರಿ ಪಂಡ ಈ ಬೂಡು ಅರಮನೆ ಇದರ ಗುತ್ತು ಬಾರಿಕೆ ಇದನ್ನ ಕೈತಲಿಪ್ಪುನ ಅಂಚಿನ ಒಂಜಿ ಜಾಗ ಪಂಡ ಈ ಯುದ್ಧ ವಿದ್ಯೆಯನ್ನು ಕಲ್ಪ ಎರಗಬೋಡದು ಅಥವಾ ಐನ್ ತೂಣಿ ಎರಗಬೋಡದು ಇತ್ತನ ಅಂಚಿನ ಜಾಗಲ ಅಂದ್. ಅವೇ ರೀತಿ ಕೊಟ್ಯ ಅಂದ್ ಬರ್ಪುಂಡು. ಕಲರಿದ ಕೊಟ್ಯ ಗರಡಿ ಕೊಟ್ಯ ಈ ಕೊಟ್ಯ ಅಂದ್ ಪನ್ಪುನ ಪದಲ ನಮ್ಮ ತುಳು ಭಾಷೆ ಒಂಜಿ ಮಲ್ಲವಾಯಿನ ಸ್ಥಾನಮಾನ ಇತ್ತುಂಡು. ಇದಿ ನಮ್ಮ ಅವೇನು ಒಂತೆ ಗಲಸು ನೆನೆ ಕಮ್ಮಿದ ಕೊಟ್ಯ ಪಂಡ ಒಂಜಿ ಇತ್ತದ ನೆಟ್ಟು ಅವೊಂಜಿ ಎಲ್ಯ ಒಂಜಿ ಶಬ್ದವಾದ ಬಂಡರವಾದ ಪೋತುಂಡು. ಈ ಕೊಟ್ಯ ಪಂಡ ಈ ಸಾದಾಗ ಕಲ್ಪುನ ಅಥವಾ ಬರವು ಕಲ್ಪುನ ಜಾಗಾಗಿ ನಮ್ಮ ಕೊಟ್ಯ ಅಂದ್ ಪನ್ಪ. ಇಂದು ದುಂಬುಂದಕ್ಕೆ ಎಡ್ಡೆ ಮಿತ್ತದ ಒಂಜಿ ಸ್ಥಾನಮಾನ ಇತ್ತುಂಡು. ಅವೇನು ನಮ್ಮ ಬೇತೆ ಬೇತೆ ರೀತಿದ ಈ ಕೊಟ್ಯದ ಅರ್ಥನ ತೂವೊಂದು ಪೋವಳಿ. ಕೊಟ್ಯದ ಬಗೆಟ್ ನಮ್ಮ ಕೆಲವು ಸಂದಿಲೆಡ್ ನಮಕ್ ಉಲ್ಲೇಖ ಬರ್ಪುಂಡು. ಈ ಕೊಟ್ಯ ಪಂಡದಾದ ಅವು ಸರವು ಬರವು ಕಲ್ಪನವೇ ಜಾಗನ ಅನ್ ಪನ್ಪುನೇನು ಒಂಜಿ ಒಕ್ಕೆತೂರು ಅರಸು ದೆಯ್ಯಂಕುಳು ಒಂದು ಪನ್ಪುನ ಒಂಜಿ ಪಾಡ್ದನಡ್ ಉಲ್ಲೇಖ ಬರ್ಪುಂಡು. ಅವೇನು ನಮ್ಮ ಇಂಚ ತಿರಿಪ ಒಂದು ಪೋಳಿ. ಅಡ್ಡಗೆ 7 ಕೋಲು ನೀಂಟಗು 14 ಕೋಲು ದೋತಿದ ಕೊಟ್ಯ ಕಟ್ಟಾಯಿರು ಸುದೆ ಬಳುಕಲ ರಂಗಿಗೆ ಕಡಪುಡ್ದು ಸುಣ್ಣ ಪೊಡಿ ಪೊಯ್ಯೆ ತರ್ಪುಡಾಯಿರು ಎಡ್ಡೆಂಚಿದುನ ವಾರೊಟು ರಾಶಿ ಮೂಡ್ತುಡು ದೋತಿದ ಕೊಟ್ಯ ಓಳಗಾಯರು ಪದರಾಡು ಬಲ್ಲಿ ಬರೆಯರು 24 ಮಗ್ಗಿ ಗುಣಿತೆರು ಬಾಯ್ತಕ್ಷರ ಪೊಯ್ಯತಾಂಡು ಬಾಯ್ತಾಂಡು ಬತ್ತುಂಡು ಸಣ್ಣ ಉಳ್ಳ ಪೊಡಿಯುತ್ತ ಬರವು ಬುಡಿಯರು ಬಳಪ ಬಳವುದ ಅಕ್ಷರ ಪತ್ಯರು ಬಳವುದ ಅಕ್ಷರ ಬಾಯ್ತಾಂಡು ಬಾಯ್ತ ಬಳವುಡು ಬತ್ತುಂಡು ಬಳವುದ ಬಾಯ್ತ ಅಕ್ಷರ ಬುಡಿಯರು ಓಳೆ ಕಂಟಗು ಪತ್ಯರು ಬತ್ತಿ ಓಳೆಗೆ ಉತ್ತರ ಬರೆಯರು. ಈ ಪಾಡ್ದನ ಸಾಲುಲೆಡ್ ಸ್ಪಷ್ಟವಾದ ಪಣಪುಂಡು ದೈತ ಪಂಡ ಈ ಕೊಟ್ಯ ಪಣಪುನ ಜಾಗ ಅವು ಬರವು ಕಲ್ಪರಗಿ ಇತ್ತನಲ ಜಾಗಲ ಅಂದ್ ಆ ಜಾಗಗಳ ನಮ್ಮ ಕೊಟ್ಯ ಅಂದ್ ಪಣಪುನ ಒಂಜಿ ಉದಾಹರಣೆ ಲೆತ್ತೊಲಿತ್ತ ಸಾಮಾನ್ಯವಾದ ದುಂಬುದ ಗುರುಕುಲ ಶಿಕ್ಷಣ ಅಥವಾ ಇತ್ಯದ ಶಿಕ್ಷಣ ಸಂಸ್ಥೆಲೆಗ್ ಸರಿ ಸಮಾನವಾದ ಆಣಿದ ಕಾಲಡು ಅವ ನಮ್ಮ ತುಳು ರಾಜ್ಯೋಡು ಅಥವಾ ತುಳು ನಾಡು ಇತ್ತಿನಂಚಿನ ಒಂಜಿ ಜಾಗ ಅಂದ ಪನ್ಪುನಿಕ್ಲ ಒಂದು ನಿದರ್ಶನವಾದುಂಡು. ಅಂಚನೆ ಆ ಕೊಟ್ಯಲೆದ ಅಳತೆಲ್ಲ ಈ ಎಂದೆಟ್ಟು ಕೊಡ್ತೇರು. ಅಡ್ಡಗ 7 ಕೋಲು ನೀಂಟಗು 14 ಕೋಲು ಉದ್ದ ದೋತಿದ ಕೊಟ್ಯ ಕಟ್ಟಾಯಿರು ಎಂದು ಪನ್ಪುನೆಲ್ಲ ಈ ಪಾಡ್ದನದ ಸಾಲಡ್ ನಮ್ಮ ಉಲ್ಲೇಖನ ಮನ್ಪೊಲಿ. ನನ್ನ ಈ ಪಾಡ್ದನಡ್ ಕೊಟ್ಯದ ಅತ್ತಂದೇನೆ ನಮ್ಮ ಈ ಸಾಧಗಳು ಬೇತೆ ಬೇತೆ ಮೌಖಿಕ ಸಾಹಿತ್ಯಲೆಡ್ ನಮಕ್ ತೆರೆದು ಬರ್ಪುಂಡು. ಈ ಮೌಖಿಕ ಸಾಹಿತ್ಯಲು ತುಳುನಾಡದ ಚರಿತ್ರೆ ಅಥವಾ ಮಾತ ವಿಷಯಲೆಡ್ ನಮಕ್ ತೆರಿಯರಿತ್ತಿನಂಚಿನ ಪ್ರಮುಖವಾಯಿನ ಒಂಜಿ ಆಕಾರಲ ಅಂದ್ ಐಟ್ ದುಂಬತ್ತಾದು ಬರ್ಪುನೆ ಕೋಡ್ದಬ್ಬು ಪಾಡ್ದನ. ಈ ಕೋಡ್ದಬ್ಬು ಪಾಡ್ದನಡ್ ನಮಕ್ ತೂಯರ ದಿಕ್ಕುಂಡು. ಈ ಸಂಧಿ ಅಥವಾ ಪಾಡ್ದನಳು ತಲೆ ತಲಾಂತರಡು ಹಿರಿಯಾಗ್ಲೆಡ್ದು ಕಿರಿಯಾಗ್ಲೆಗ್ ಬತ್ತನಂಚಿನ ವಿಚಾರ ಅವು ಅಪ್ಪೆ ಅಮ್ಮಾಡ್ದು ಜೋಕ್ಲೆಗಾದಿಪ್ಪು ಅಥವಾ ಹಿರಿಯಾಗ್ಲೆಡ್ದು ಕಿರಿಯಾಗ್ಲೆಗಾದಿಪ್ಪು. ಈ ಪಾಡ್ದನಲೆಡ್ ಒಂಜಿ ಪಾಡ್ದನ ಕೋಡ್ದಬ್ಬು ತನ್ನಿ ಬಾನಂಗ ಪಾಡ್ದನ ದೆಟ್ ಅಂಗ ಸಾಧನದ ಬಗೆಟ್ ನಮಕ್ ಉಲ್ಲೇಖ ತಿಕ್ಕುಂಡು. ಈ ಸಾಧಗಳನ್ನ ಎಂಚ ಐಟ್ ಕಲ್ಪ ಹೊಂದಿತ್ತೇರೆ ಎಂಚ ತೆರಿಯೊಂದಿತ್ತೇರೆ ಪನ್ಪುನೇನು ಅಪಗ ಅವಳು ಪದವುಡು ಮಾಯ ಜಾತಿ ನಾಗ ಬೆರ್ಮೇರು ಮಾಯ ಸುರ್ಪೊಣೆ ಮಂತೇರು ಬೆರ್ಮೇರು ಮಾಯ ಸುರ್ಪೊಣೆ ಮಂತೇರು ತಂಗಡಿಯೆ ಕಂಚಿ ಮೆಂಚಿನದ ಪದವುಡು ಅಡ್ಡನದ ಬಾಳು ಬೀಜ ಒಂದು ಉಳ್ಳೇನೋ ಮುಲ್ಪ ಒಂಜಿ ಕಂಚಿ ಮೆಂಚಿನದ ಪದವುಡು ಪಂಡ ಎತ್ತರವಾಯಿನ ಜಾಗ ಆ ಜಾಗಡ್ ಒಂಜಿ ಅಡ್ಡನ ಬೊಕ್ಕ ಬಾಳು
ಪಂಡ ಯುದ್ಧೋಗ ಪೋಪುನಂಚಿನ ರಡ್ಡ್ ಆಯುಧಗಳು ಒಂಜಿ ಕೈಟ್ ಅಡ್ಡಾನ ಬೊಕ್ಕ ಒಂಜಿ ಕೈಟ್ ಬಾಲ್ ಪಂಡ ಕತ್ತಿ ನೆನು ಪತ್ತೊಂದು ಅಲ್ಪ ಬೀಜ ಒಂದು ಉಲ್ಲೆ ಪಂಡ ಒಂಜಿ ಗ್ರಾಮ ಅಥವಾ ಸೀಮೆ ಅಥವಾ ಮಾಗಣೆದ ಒಂಜಿ ರಕ್ಷಣೆ ಕೊರಡು ಇತ್ತಿಂದ ಅವು ಎತ್ತರವೈನ ಜಾಗಡೆ ಉಂತೋಡಿ ಅಪ್ಪುಂಡು ದಾಯ ಪಂಡ ವಾಮೆ ಹಿಡ್ದು ವಿರೋಧಿ ಸೈನಿಕರ್ನಾಗ್ಲು ಅಥವಾ ಶತ್ರುನಾಗ್ಲು ದಾಳಿ ಬರಪೇರು ಪನ್ಪುನೇನೆ ಆ ಎತ್ತರದ ಜಾಗಕ್ಕೆ ತೋಜುಂಡು ಐಕ್ ಬಡದು ಅಲ್ಪ ಕೋಟೆ ಕೊತ್ತಲನ್ನು ಕಟ್ಟದು ಅಲ್ಪ ಈ ಅರಸರ್ನಾಗ್ಲಿನ ಕಾಲ ಕಟ್ಟದ ಅಲ್ಪ ನೇಮಕ ಮಂತದ್ದು ಇಪ್ಪೇರು ಅಲ್ಪ ಕಂಚಿ ಮೆಂಚಿನದ ಪದವುಡು ಅಡ್ಡನ ಬಾಳು ಬೀಜ ಒಂದು ಉಲ್ಲೆ ಎಂದು ಪನ್ಪುನ ಉಲ್ಲೇಖನ ನಮಕ್ ತೋಲಿ ಅತಿನ ಪುರ್ತುಡು ಬಾಲೆ ಬಬ್ಬು ಬಾರಗೆ ಅಡ್ಡನ ಬಾಳು ಬೀಜ ಒಂದು ಇಪ್ಪುನಾಗ ದೂರೋಡ್ದು ಏ ಜಾರಂದಯ ಅಂದಲ ಕೋಟೆದ ಬಬ್ಬು ಕಂಚಿ ಮೆಂಚಿನ ಅಂದ ಪದವುಡು ಅಡ್ಡನದ ಬಾಳು ಬೀಜ ಒಂದುಲ್ಲೆ ಆಯಡ ಸಾಧಕ ಸಾಧಿಪೋಡು ಒಂದು ಬರುವೇನೆ ಇದೆವು ಅಂದೆ ಪಂಡ ಅಲ್ಪ ಅಲ್ಪ ಏನ ಆಗಮನ ಪುಂಡು ಪಂಡ ಮುಲ್ಪ ಬೇಡ ಸಾಧಕ ಸಾಧಿಪೋಡು ಅಯ್ಯ ಬರ್ಪೆ ಎಂದು ಪನ್ಪುನ ಒಂಜಿ ಉಲ್ಲೇಖ ಬರ್ಪುಡು ಬೇಡ ಲಡೈಗೆ ಜಪ್ಪೋಡು ಬೇಡ ಪೆಟ್ಟಿಗೆ ಜಪ್ಪೋಡು ಒಂದು ಪನ್ಪುನ ಉಲ್ಲೇಖನ ಈ ಪಾಡ್ದನ ಕೊರ್ಪುಂಡು ಮುಲ್ಪ ಒಂಜಿ ಬಬ್ಬು ಬಾರಗೆ ಮುಲ್ಪ ಒಂಜಿ ಆ ಒಂಜಿ ಪ್ರದೇಶದ ಅಥವಾ ಆ ಒಂದು ಒಂಜಿ ಕೋಟೆದ ಒಂಜಿ ಗುರಿಕಾರೆಯದು ಅಥವಾ ಒಂಜಿ ಆ ಕೋಟೆನ ಕಾಪುಣೆಯಾದ ಮುಲ್ಪ ಈ ಪಾಡ್ದನದ ಸಾಲಲೆಡ್ ತೋಜಿದು ಬರ್ಪುಂಡು ಅವೇ ಈ ಅಂಗ ಸಾಧನೆ ಅಥವಾ ಈ ವಿದ್ಯೆದ ರೀತಿಲೇನು ಒಂಜಿ ಎಲ್ಲಿಯ ಮಟ್ಟಡೆ ಎಂಚ ಕಲ್ತೊಂದು ದುಂಬು ದುಂಬಾರಿದೊಂದು ಪೋಪೇರನ್ ಪನ್ಪುನಕ್ಕೆ ನಾನೊಂಜಿ ಮುದ್ದ ಕಲಲ ಪನ್ಪುನ ಒಂಜಿ ಪಾಡ್ದನಡಲ ಉಲ್ಲೇಖ ಬರ್ಪುಂಡು ಕೊತ್ತಲಿಂಗೆದ ಬೆಲ್ಲುಲ ಚೀಂಕ್ರದ ಪಗರಿಲ ಮಂತದೇಗೆನ ಕೋರಿಕಕ್ಕೆ ದೇರೊಂದುಲ್ಲೆಗೆನ ಬೋಳದ ಮದನಪ್ಪ ದೆಕ್ಕುಳೆ ಇಲ್ಲಲು ಅರಂದಗೇಡ ನಾ ಸಾಂಕೋಣು ಸಲಗನು ಇತ್ತನ ಮಗೆ ಅಂದಡೆಗೊನೆಗೋ ಅವೊಂಜಿ ಭದ್ರ ಕಲೆಂಜೋನು ಆಯ್ಡ ಕೊತ್ತಲಿಂಗೆದ ಬಿರು ಚೀಂಕ್ರದ ಪಗರಿ ಬುಡ್ತೆಗೇನ ಕಕ್ಕೆನೆ ಜೈತೆಗೇನ ಅಂದ ಪನ್ಪುನಂದಿಟ್ಟು ಒಂಜಿ ಉಲ್ಲೇಖ ಬರ್ಪುಂಡು ಪಂಡ ಮುಲ್ಪ ಸ್ಪಷ್ಟವಾದ ನಮಕ್ ಗೊತ್ತಾಪನಂಚಿನ ಮಂಡ ಆರಂಭದ ಕಾಲಘಟ್ಟಡ್ ಒಂಜಿ ಕೊತ್ತಲಿಂಗೇನು ಬಿರು ಪಗರಿ ಮಂತದು ಚೀಂಕ್ರನ್ ಪಗರಿ ಮಂತದು ಈ ಕಕ್ಕೆಗೆ ನೋಟ ಕೊರ್ಪುನೆ ಮೂಲಕ ಆ ಯುದ್ಧ ವಿದ್ಯೆನು ಕಲ್ಪೆರ ಆರಂಭ ಮನ್ಪುವೆ ಎಂದು ಪನ್ಪುನೇನು ಮುಲ್ಪ ತೆರಿಯನೊಲಿ ಇಂಚ ಕಲ್ತದ ಆಯ್ನ ಒಂಜಿ ಪುದರ್ನ ಪಡೆ ಒಂದು ಬೊಕ್ಕ ಆಯಗೆ ಬೇತೆ ಬೇತೆ ಸ್ತರತ್ತ ಸ್ಥಾನಮಾನಗಳು ತಿಕ್ಕುನೆಕೆ ನನೊಂಜಿ ಅವೇ ಒಂಜಿ ಪಾಡ್ದನದ ಸಾಲು ಇಂಚ ಪನ್ಪುನು ಮೂಡೈ ಮುತ್ತಿನಾಡಿ ಕೋಟೆರ್ದು ಬರೋಡಿಗೇನ 1000 ಮಂದಿ 1000 ಕತ್ತಿ ಬೇಡಿ ಪಡ್ಡಾಯಿ ಪಂಚಗಿರಿ ಕೋಟೆರ್ದು ಬರೋಡೆ 1000 ಮಂದೆಗೋ 1000 ಬಲ ಬೀಸತ್ತಿ ತೆನ್ಕಾಯಿ ಸೀರಾಡಿ ಕೋಟೆರ್ದು ಬರೋಡಗೇನ ಪನ್ಪ ಇಂಚ ಒಂಜಿ ಸಾಧಕದ ಸಾಧನೆ ಮಲ್ತನಂಚಿನ ಒಂಜಿ ಭದ್ರ ಕಲೆಂಜಾಗೆ ಆಯಗೆ ಬಡಕಾಯಿ ಬಂಗಾಡಿ ಹಿಡ್ದು ಆಯಗೆ ಓಳೆ ಬರ್ಪುಂಡು ಪಂಡ ಒಂಜಿ ದಂಡೆಗೆ ದಲ್ಲಾಳಿಯಾದು ಉಂತೋಡು ಒಂದು ಪನ್ಪುನ ಇಂಚ ಅಂಗ ಸಾಧನೆ ಬಂತನಂಚಿನ ಒಂಜಿ ಆಣಿದ ವ್ಯಕ್ತಿಲೆಗೆ ಮಲ್ಲ ಮಲ್ಲ ಒಂಜಿ ದಂಡಗ್ ಅಥವಾ ದಲಾಯಿಲ್ ಸೈನಿಕರು ಅಥವಾ ಅಂಗರಕ್ಷಕರಾದ ಬರ್ಪುನಂಚಿನ ಉಂತು ನಂಚಿನ ಅವಕಾಶ ಆಣಿದ ಕಾಲಡು ಇತ್ತಿಂದು ನನ್ನ ಈ ಪಾಡ್ದನದ ಸಾಲುಡೆ ಆಣಿದ ಕಾಲುಡು ಈ ವಾ ರೀತಿದ ಒಂಜಿ ಯುದ್ಧದ ಸಲಕರಣೆಲು ಇತ್ತಿಂದು ಎಂದು ಪನ್ಪುನೆಲ್ಲ ಈ ಪಾಡ್ದನಲು ಐನು ತೋಜಿಪಾದು ಕೊರ್ಪುಂಡು 1000 ಮಂದಿ 1000 ತಂಡು ಗುದ್ದಿಗೇನು ಬಡಕಾಯಿ ಬಾಳೆ ಬಂಗಾಡಿ ಕೋಟಿರ್ದು ಬರೋಡುಗೇನು 1000 ಮಂದಿ 1000 ಕತ್ತಿ ಬೇಡಿ ಬೋಳದ ಮದನಪ್ಪ ದೆಕ್ಕುಳೆ ಕೂಡನ ಮುಂದೆ ಕೂಡ್ದು ಜಾಲಡೆಗೇನ 1000 ಮಂದಿ ಅಂಕೆತ್ತಿ ಬೇಡಿ ಪನ್ಬಡ ಈ ಪಾಡ್ದನ ನಮಕ್ ತೆರೆದು ಬರ್ಪುಂಡು ಈ ಅಂಕೆತ್ತಿ ಬೇಡಿ ಚಕ್ರ ಬಾಣೋ ಇಂಚಿನ ಆಯ್ದೊಳುಲ ಆಣಿದ ಕಾಲುಡು ಇತ್ತಿನೊಂದು ಪನ್ಪುನಕ್ಕೆ ಈ ಪಾಡ್ದನದ ಸಾಲುಲು ನಿದರ್ಶನ ಆಪುನು ನನ್ನ ಈ ಕೋಟಿ ಚೆನ್ನೈರ್ನ ಒಂಜಿ ಪಾಡ್ದನದ ಸಾಲುಲ ನಮಕ್ ಈ ಮೌಖಿಕ ಸಾಹಿತ್ಯದ ಆಕಾರದಿಂದ ದೆದೊಂಡುಂದ ಈ 800 ಕಾಲಗದ ಕಲಟ್ ಬರ್ಪಿನಂಚಿನ ಕೆಲವು ಪಾಡ್ದನದ ಸಾಲುಲು ಇಂಚ ಪನ್ಪುಂಡು ಅಯ್ಯಯ್ಯೋ ಮೆಗ್ಗ್ಯ ನಿಕ್ ಬೇಗ ಕೇಂದ್ರನೆಯೋ ನಿಕ್ ಬಲ್ಲಿ ಉಂತ್ಯರ ಮೆಗ್ಗ್ಯ ಅಂದಿನೆಯೋ ಅಪಗ ಮೆಗ್ಗ್ಯ ತರೆಕ್ ಬರ್ಪುಂಡು ಚಕ್ರ ಬಾಣು ತಿಗಲೆಗೆ ಬರ್ಪುಂಡು ಕಂಚಿನ ದಿಡುಂಬಾಯಿ ಎದೆಕ್ ಬರ್ಪುಂಡು ಎದೆಗೋಪ್ಯ ಪಾರಿಗಾಯಿ ಪಿರೌಡ್ದು ಬರ್ಪುಂಡು ಪೋಡಿ ಮುಕ್ಕೆಲ ಪಗರಿಯೆ ಈ ಪಾಡ್ದನಲೆಡೆ ಉಲ್ಲೇಖ ಬರ್ಪುನಂಚಿನ ಒಂಜಿ ಆಯ್ದೊಳೊಂದು ಪಂಡ ಚಕ್ರ ಬಾಣೋ ಕಂಚಿನ ದಿಡುಂಬಾಯಿ ಎದೆಗೋಪ್ಯ ಪಗರಿಯೆ ಪೋಡಿ ಮುಕ್ಕೆಲ ಪಗರಿ ಇಂಚಿನ ಒಂಜಿ ಯುದ್ಧದ ಸಲಕರಣಲು ನಮಕ್ ಈ ಪಾಡ್ದನಲೆಡೆ ತೆರೆದು ಬರ್ಪುಂಡು ಅಂದು ಪೂರ ನಮ್ಮ ಈ ತುಳು ನಾಡದ ಆಣಿದ ಅರಸೊತ್ತಿಗದ ಕಾಲಡು ನಡಪುನಂಚಿನ ಯುದ್ಧ ಅಥವಾ ಐನು ಸಾಧಿಸರೆ ಬಳಸೊಂದಿತ್ತಿನಂಚಿನ ಒಂಜಿ ಸಾಧಕಲೆನ ಉಲ್ಲೇಖರು ಈ ಮೌಖಿಕ ಸಾಹಿತ್ಯಲು ತೆರೆದು ಬರ್ಪುಂಡು ಇಂದು ತುಳು ಮೌಖಿಕ ಸಾಹಿತ್ಯದ ಆಕರಳ ಅಂದು ನಾಡಲ ನನ್ನ ಮಲಯಾಳ ಸಾಹಿತ್ಯದ ಡೆಲ್ಲ ನಮಕ್ ಈ ತುಳುನಾಡದ ಈ ಸಾಧಕದ ಉಲ್ಲೇಖರು ನಮಕ್
ತೆರೆದು ಬರ್ಪುಂಡು. ಸುಮಾರು 13-14ನೇ ಶತಮಾನಡು ಕವಿ ಕುಂಜಣ್ಣ ನಂಬ್ಯಾರ್ ತುಳುನಾಡದ ದ್ರೋಣಪಲ್ಲಿ ಆಚಾರ್ಯಡ ಗರಡಿಕಲ್ಲಿನ ಕಲ್ತದು ಪನ್ಪುನವು ನಮಕ್ ತೆರೆದು ಬರ್ಪುಂಡು. ಈ ಕೇರಳದ ಕಣ್ಣಪ್ಪನ್ ಚೇಂಗವರನ್ನು ಪನ್ಪಿನ ಜಾನಪದ ಕಥೆಟ್ಟು ತುಳುನಾಡು ಅಂಗ ಸಾಧನದ ಉಲ್ಲೇಖಲನ ಬಗೆಟ್ ನಮಕ್ ತೆರೆದು ಬರ್ಪುಂಡು. ತುಳುವೆರನ ಕೊಟ್ಟಿಯಾಡು ಈ ಸಾಧಕನ ಇಂಚ ಕಲ್ಪ ಉನಿತೇರು ಅಂಚಿನ ಕಲ್ತಿನಗಳಿಗೆ ಈ ಅಥವಾ ಮಲಯಾಳಿ ರಾಜ್ಯಡ್ ಅಥವಾ ಆ ರಾಜ್ಯಡ್ ಆಗ್ಲಿಗೆ ಇಂಚಿನ ಬಿರ್ದಾವಳಿ ಪಂಡ ಚೇಂಗವರು ಪನ್ಪುನ ಈ ಬಿರ್ದಾವಳಿನ ಆಗ್ಲಿ ಕೊರೊಂದಿತ್ತೇರಿಗೆ ಈ ತುಳುನಾಡದ ಕೊಟ್ಟಿಯಾಡು ಕಲ್ತನಂಚಿನ ಸಾಧಕೆರೆಗೆ ಆಗ್ಲಿಗೆ ಚೇಂಗವರು ಪನ್ಪುನಂಜಿ ಬಿರ್ದಾವಳಿ ಮುಲ್ಪ ಈ ಚೇಂಗವರು ಪನ್ಪುನ ಈ ಜಾನಪದ ಪಾಟಿಡ್ ಅಪ್ಪೆ ಮಗನ ನಡುಟು ನಡಪುನಂಚಿನ ಒಂಜಿ ಸಂಭಾಷಣೆ ನಮಕ್ ಮುಲ್ಪ ಕೇನೊಳಿ ತುಳುನಾಡಿಟ್ಟಿಲ್ ನಲ್ಲ ತುಳು ರೊಕ್ಕಲೋಲ್ ತುರುಕೊಲೆತ್ತಿ ವರುತ್ತಿ ಇಂಜಾನು ಮೂವಾಡಿಂಬರುತ್ತಿ ಇಂಜಾನು ಸಿ ತುಳುನಾಡುನು ವಿದ್ಯೆಗ್ರಹಿಚಿ ತಾನಂ ಪಂಡ ಒಂಜಿ ಅಪ್ಪೆ ಬಾಳೆಗ್ ಪಣಪುನಂಚಿನ ಒಂಜಿ ಪಾತೆರ ಪಂಡ ನಿಕ್ ತುಳುನಾಡು ಎಡ್ಡೆ ಗುರುಕುಲನಗ್ಲೇನು ಕೊಣತ್ತದು ನಿಕ್ ವಿದ್ಯೆನು ಕಲ್ಪಾಬೆ ನಿಕ್ ಎಡ್ಡೆ ಬರವನು ಕಲ್ಪಾಬೆ ಅಂದ್ ಪನ್ಪುನ ಒಂಜಿ ಪಾತೆರನು ಅಪ್ಪೆ ಮಗಕ್ ಪನ್ಪುನಂಚಿನ ರೀತಿ ದಾಯ ಪಂಡ ಆನಿಡ್ದ ಕಾಲಡು ಒಂಜಿ ಎಲ್ಲಿಯ ಬಾಳೆಗ್ಲ ಬರವು ಸರವನು ಕಲ್ಪೋಡು ಸಾಧಕ ಕಲ್ಪೋಡು ಏನ ಒಂಜಿ ಮಲ್ಲ ವ್ಯಕ್ತಿ ಆವುಡು ಪನ್ಪುನ ಆಗ್ಲ ಇತ್ತುಂಡು ಅವೇ ರೀತಿಡ್ ಆಗ್ಲ ಒಂಜಿ ದಂಡನಾಯಕ ಯಾವಡು ದಳ ಯಾವಾಡು ಸೈನಿಕ ಯಾವಾಡು ಒಂಜಿ ಅಂಗರಕ್ಷಕ ಅದು ಉಂತೋಡು ಪನ್ಪುನ ಒಂಜಿ ಆಸೆಲ ತುಳುನಾಡುದ ಬಾಳೆಲೆಗೆ ಇತ್ತುಂಡು. ಇಂಚಿನ ನನೊಂಜಿ ಪಾಡ್ದನಲ್ಲ ಒಂಜಿ ಪರಾಕ್ರಮಿ ಕೇರಳದ ಚಚ್ಚೋಳಿ ಚಂದು ಪನ್ಪುನ ಒಂಜಿ ಜನಪದ ಸಾಹಿತ್ಯಡ್ಲ ನಮಕ್ ತೆರೆದು ಬರ್ಪುಂಡು. ತುಳುನಾಡದ ಪಾಳೆಗಾರನ ಕೋಟೆಲು ಪುರ ಎಂಚ ಗಟ್ಟಿಯಾದಿತ್ತುಂಡು ಏತ್ ಬಲಿಷ್ಠವಾದಿತ್ತು ಪನ್ಪುನಲ್ಲ ನಮಕ್ ತೆರೆದು ಬರ್ಪುಂಡು. ನನ್ನ ತುಳುನಾಡು ಇತ್ತಿನಂಚಿನ ಒಂಜಿ ಅಂಗ ಸಾಧನದ ಬೇತೆ ಬೇತೆ ಒಂಜಿ ವಿಧಾನಲೆ ನಮ್ಮ ತೂಳಿ ಒಂಜಿ ತುಳುನಾಡ ಒಂಜಿ ದಿಕ್ಕಡೆ ಗರಡಿಲ ನಮಕ್ ಅಂಗ ಸಾಧನೆ ಕಲ್ಪನಂಚಿನ ಒಂಜಿ ಭಾಗವಾದಿಪ್ಪುಂಡು. ತುಳುನಾಡದ ಗರಡಿಲು ಸಾಧಾರಣವಾದ 2ನೆಯ ದೇವರಾಯನ ವಿಜಯನಗರದ ಅರಸೊತ್ತಿಗೆದ ಕಾಲಡೆ ಕಟಪಾಡಿದ ಬ್ರಹ್ಮದೇವ ನಾರ್ನಯರು ಅರಸೇರನ ಪರವಣಿಗೆನದೊಂದು ಈ ಕಲೆಯನ್ನು ಶುರು ಮಂತೇರು ಪನ್ಪುನವು ನಮಕ್ ತೆರೆದು ಬರ್ಪುಂಡು. ಮುಲ್ಪ ಬಲಿಪ ನಾರ್ನಾಯ ಬೊಕ್ಕ ಪಿಲಿಪ ನಾರ್ನಾಯ ಪನ್ಪುನ 2 ಜನ ಗುರುಕುಲ್ನಗ್ಲು ಕಲ್ಪ ಹೊಂದಿತ್ತೇರು. ಸಾಧಾರಣ ವಿಜಯನಗರ ಕಾಲದ ಅರಸೊತ್ತಿಗೆದ ಕಾಲಡೆ ತುಳು ರಾಜ್ಯಲು ಪೂರ ಅಗಲ್ನ ಆಡಳಿತದಕ್ಕೆ ಒಳಪಟ್ಟದಿತ್ತು ಅಗಲ್ನ ಅಂಕಿ ತಡಿತೀನಿ ಅಗಲ್ನ ಸೈನಿಕರ್ನಾಗ್ಲು ಅಥವಾ ಅಗಲ್ನ ದಳವಾಯಿನಾಗ್ಲು ಈ ಪುಡೆಟ್ ಆಡಳಿತ ಮನ್ಪುನಾಗ ಅಗ್ಲೆಗೆ ಒಂಜಿ ಅನುಕೂಲ ಅದು ಮುಲ್ಪ ಗರಡಿಲೇನು ಸುರು ಮಂತೇರು ಪನ್ಪುನವು ನಮಕ್ ತೆರೆದು ಬರ್ಪುಂಡು. ಸುರುಕಾದ ಪಾಂಗಲ ಚೇಂಗಲ ಶಶಿಬಿತ್ಲು ಚಿತ್ರಾಪು ಪಾರಂಬಲಿ ಗರಡಿ ಪನ್ಪುನ ಈತ್ ಗರಡಲ್ಲಿ ಸುರುಕಾದ ಕಾರ್ಯನಿರ್ವಹಣೆ ಮಂತೊಂದಿತ್ತಿನ ಪನ್ಪುನವು ನಮಕ್ ತೆರಿಪುಂಡು. ನನ್ನ ಈ ಗರಡಿದ ಕಾಲೆಲ್ಲ ಬೊಕ್ಕ ನಮ್ಮ ಈ ತುಳುನಾಡದ ಇತ್ತಿನಂಚಿನ ಒಂಜಿ ಯುದ್ಧದ ಒಂಜಿ ರೀತಿ ನೀತಿಲ್ಲ ಈ ಗರಡಿ ಕಲೆಟ್ಲ ನಮಕ್ ತೋಜಿದು ಬರ್ಪುಂಡು. ಐಟ್ ಕೆಲವು ಓದಿರೆ ಕಟಕ ಚಟುಲ ಮುಂಡಲ ವೃತ್ತಚಕ್ರ ಸುರಂಕಾಲ ವಿಜಯ ವಿಶ್ವಮೋಹನ ತಿರ್ಯಕ ಕೆಲವು ಸಂಸ್ಕೃತ ಭಾಷೆಡೆಲ್ಲ ಪುದರ್ಡೆಲ್ಲ ಇಪ್ಪುಂಡು. ಶತ್ರುಂಜಯ ಸುಭದ್ರ ಪಟಲ ಪರಾಜಯ ಕಾರ್ಯವೃದ್ಧಿ ಇಂಚಿನ ಕೆಲವು ಪುದರೆಲ್ಲ ಒಂಜಿ 14 ರೀತಿದ ಯುದ್ಧ ವಿದ್ಯೆಲು ನಮಕ್ ಈ ಗರಡಿಲ್ಲ ತಿಕ್ಕುಂಡು. ಅವೇ ಸರಿ ಸಮಾನವಾದಿತ್ತಿನಂಚಿನ ಒಂಜಿ ಸಾಧಕನ ಕಲ್ಪನಂಚಿನ ಪಂಡ ಈ ಕಳರಿ ಸುಮಾರು ಇನಿತ್ತ ಕೇರಳದ ಬಾಗಡೆ ಇನಿಕ್ಲ ನಮಕ್ ಅವಕ್ ತೀರ ತಿಕ್ಕೊಂಡು ಕಳರಿ ಪೈಯೊಟ್ಟು ಪಂಡದು ನಮ್ಮ ಇನ್ ಲೆತ್ತೊಂದುಪ ಸುಮಾರು 1514ನೇ ಇಸವಿಡ್ ತಿರುವಂಕೂರ್ಗು ಬತ್ತಿನಂಚಿನ ಪೋರ್ಚುಗೀಸ್ ಕ್ಯಾಪ್ಟನ್ ಬರ್ಬೋಸ್ನ ಪ್ರಕಾರ ಪ್ರತಿ ನಾಯರ್ನ ಜೋಕುಲ್ಲ ಅಲ್ಪ ಕಲಾರಿ ಪೈಯೊಟ್ಟನ್ನು ಕಡ್ಡಾಯವಾದ ಕಲ್ಪುಡಿತ್ತುಂಡಿಗೆ ದಾಯಿ ಪಂಡ ಆಣಿದ ದಿನೊಟ್ಟು ಅವು ಅಗತ್ಯವಾದಿತ್ತುಂಡು ಪಂಡ ಈ ದಂಡೆಗೆ ದಳವಾಯಿಲಾದ ಉಂಟ್ಯಾರ ಸೈನಿಕರಾದ ಉಂಟ್ಯಾರಾಗ ಒಂಜಿತ್ತಿನ ಅಂಚಿನಾಗ ಮಾತ್ರ ಅಲ್ಪ ಬೆಲೆ ಇತ್ತುಂಡು ಎಂದು ಪನ್ಪುನವು ತಿಕ್ಕೊಂಡು ಈ ಕಲರೆಡಿ ಲಾಂಚನೆ ಐಟ್ಲ ಒಂಜಿ ಕೋಣೆಡ್ ಐನ ಒಂಜಿ ಪೂತರ ಒಂದನ ಪನ್ಪುನ ಇಪ್ಪುಂಡು. ಐಟ್ ಈ ಚಂಡಿಕಾ ಪರಮೇಶ್ವರಿ ಅಂಚಿನೇನು ಪೂರ ದೀರ್ದ್ ಆರಾಧನೆ ಮಂತೊಂದು ಅಲ್ಪ ಯುದ್ಧ ವಿದ್ಯೆಲದ ಪ್ರಕಾರಲೇನು ಕಲ್ಪ ಹೊಂದಿಪ್ಪುವೆರು. ಐಟ್ಲ ಈ ಅಡ್ಡನ ಬಾಲ್ ಗುರಾನಿ ಕತ್ತಿ ಬಾಲ್ ಬರ್ನ ಊರ್ಮಿ ಗದೆ ಇಂಚಿನ ವಿದ್ಯೆಲು ಪೂರ ತೋಜಿದು ಬರ್ಪುಂಡು. ಇನಿ ಆ ಕಲಾರಿ ವಿದ್ಯೆ ಇನಿಕಲ ಅಲ್ಪಾಡ್ ಕೇರಳದ ಬಾಗಾಲಡ್ ಇನಿಕಲ ಇತ್ತಿನ ಹಿಡ್ದಾರ ಅವು ಇನಿಕಲ ಅಲ್ಪ ಒರಿಯೋದುಂಡು.
ನನ್ನ ಒಂಜಿ ಮುಖ್ಯವಾಯಿನ ಒಂಜಿ ಪ್ರಕಾರ ಪಂಡ ಈ ಮರ್ಮಾಘಾತ ಒಂದು ಸಾಧಕ ವಿದ್ಯೆಲೆಡೆ ಬಾರಿ ಒಂಜಿ ಮುಖ್ಯವಾಯಿನಂಚಿನ ಒಂಜಿ ವಿದ್ಯೆ ಪಂಡ ಅಂದು ಒಂಜಿ ಗೌಪ್ಯ ವಿದ್ಯೆಲ ಅಂದ್ ಸುಮಾರು ಗಡಿ ಪತ್ತುನಗ್ಲು ಅಥವಾ ಗಡಿ ಐನಗ್ಲ ಎಂಚಿನ ಬರ್ಪನ ಇನಿ ಪ್ರಚಲಿತ ಅಡಿಪುಂಡು ಇನಿ ಕೇವಲ ನಂಬಿಕೆ ಅಥವಾ ಆರಾಧನೆಗೆ ಮಾತ್ರ ಸೀಮಿತ ಆದಿತ್ತಿನಂಚಿನ ಒಂಜಿ ಗಡಿ ಪತ್ತುನ ಒಂಜಿ ವ್ಯಕ್ತಿಲು ಆನಿದ ಕಾಲಡು ಗಡಿ ಪತ್ತುನ ಪಂಡ ಐಟ್ ಮಾತ ವಿಷಯಲು ಅಗ್ಲಿಗೆ ತಿರಿದಿಪ್ಪೋಡು ಪನ್ಪುನ ಒಂಜಿ ವಿಚಾರಲ ಎತ್ತಿಂಡು ಅಗ್ಲಿಗೆ ವೈದ್ಯ ಪದ್ಧತಿ ಇಂಚಿನ ವಿಷಯಲು ಪೂರ ಅಗ್ಲಿಗೆ ಗೊತ್ತಿಪ್ಪುಡು ಸುಮಾರು ಆಗ್ಲು ಈ ಈ ನಾಥ ಪಂಥದ ವೈದ್ಯರ್ನಗ್ಲೆಡ ಅಥವಾ ಸಿದ್ಧಿ ಪುರುಷರ್ನಗ್ಲೆಡ ಆಗ್ಲು ಈ ವೈದ್ಯ ಪದ್ಧತಿಲ ಪೂರ ಆಗ್ಲೆಡ ಕಲ್ತದು ಪೂರ ಒಂಜಿ ಪರಿಣತಿನ ಪಡೆಯನಾಗ್ಲಿಗೆ ಮಾತ್ರ ಗಡಿ ಅಥವಾ ಪಟ್ಟನ ಕೊರೊಂದಿತ್ತೇರು ಅರಸುನಗ್ಲು ಪನ್ಪುನವು ನಮಕ್ ತೆರಿದು ಬರ್ಪುಂಡು ಆತೆ ಅತಂದೆ ಆಗ್ಲ ಒಂಜಿ ಗೌಪ್ಯ ವಿದ್ಯೆನೆ ಆಗ್ಲಿಗೆ ಕಲ್ಪೋಡು ಆಯ್ನ ಅನಿವಾರ್ಯತೆ ಆಣಿತ್ತುಂಡು ಸುಮಾರು 14 ವರ್ಷದ ಕಾಲ ಈ ಗೌಪ್ಯ ವಿದ್ಯೆಲೆನ್ ಕಲ್ಪೊಡಿತಿನ್ಗೆ ಐಟ್ ಒಂಜಿ ಪ್ರಕಾರದ ಪಂಡ ಒಂಜಿ ನಾಳಿದಾಡೆ ಉದರಗ್ ಮರ್ಮಾಂಗಾಗ ಇಂಚ ಪೆಟ್ಟು ಕೊರ್ಪುನ ಮೂಲಕ ಅಗ್ಲೇನು ಒಂಜಿ ಮತಿ ತಪ್ಪದು ಅಗ್ಲೇನು ನೇರವಾದ ಯುದ್ಧೋಡು ಸೋಪಾಪನಂಚಿನ ಒಂಜಿ ಈ ಮರ್ಮಾಘಾತ ಪನ್ಪುನ ಒಂಜಿ ವಿದ್ಯೆ ಒಂದು ದಾಯಿ ಪಂಡ ಈ ಗಡಿ ಪನ್ಪುನ ಜಾಗ ಅಗ್ಲಿಗೆ ಆರಾಧನಾ ಕ್ಷೇತ್ರದ ರಕ್ಷಣೆ ಆ ಗ್ರಾಮದ ರಕ್ಷಣೆ ಗ್ರಾಮದ ನ್ಯಾಯದ ವ್ಯವಸ್ಥೆ ಬೊಕ ಎಲ್ಲಿಯ ಒಂಜಿ ಸೈನ್ಯನು ದೀವೊಂದು ಅಗ್ಲಿಗೆ ವಿದ್ಯೆ ಕಲ್ಪನಂಚಿನ ವ್ಯವಸ್ಥೆ ಅವೇ ಸೈನಿಕರ್ನಗ್ಲಿಗೆ ದಾಲನಲ್ಲ ಗಾಯಾಂಡ ಅಗ್ಲಿಗೆ ಮರ್ದ ಕೊರ್ಪಾಪನ ಅಂಚಿನ ಅಥವಾ ಅಗಲ್ನ ಒಂಜಿ ಆರೋಗ್ಯದ ವಿಷಯನೆಲ್ಲ ಕಾಪಾಡನಂಚಿನ ವಿಷಯನೆಲ್ಲ ಈ ಸೈನಿಕರ್ನ ಅಥವಾ ಗಡಿ ಪತ್ತನಾಗ್ಲಿ ಈ ಮನ್ಪೊಡಿತುಂಡು ಮುಗ್ಲಿಗೆ ಪ್ರಸಿದ್ಧವಾದ ಬೋಡಿತಿನ ಪಂಡ ಸಿದ್ಧ ಬೈದ್ಯನ ಮರ್ದ್ ಪಂಡ ಮುಗ್ಳು ಸಿದ್ಧಿ ಪುರುಷರ್ನಗ್ಲಡನೆ ಈ ಮರ್ದದ ಇದೇನು ಪೂರ ಕಲ್ಪ ಹೊಂದಿತ್ತೇರಿ ಅಗ್ಲೇ ಒಂಜಿ ತತ್ವ ಎತ್ತಿಂಡೆ ವಾತ ಪಿತ್ತ ಕಫ ಈ ತತ್ವದ ಅಡಿಟ್ ಆಗ್ಲೇ ಕಲ್ಪ ಹೊಂದಿತ್ತೇರಿ ಈ ಮರ್ಮದ ಒಂಜಿ ಗೌಪ್ಯ ವಿದ್ಯೆನ ಆಗ್ಲೇ 14 ವರ್ಷ ಕಲ್ಪೊಡ್ನಂಡ ಆಗ್ಲೇ ನೀರಿಡು ಉಂತುದು ಅಗ್ಲನ ಕೈರ್ದೆ ಭಾಷೆನದೊಂದು ಪಂಡ ಅತ್ತಂದನ ಪುರ್ತುಡು ಅತ್ತಂದನ ವ್ಯಕ್ತಿಗೆ ಯಾನ ಪ್ರಯೋಗ ಮನ್ಪಾಯ ಪನ್ಪುನ ಒಂಜಿ ಭಾಷೆನದೊಂದು ಆಗ್ಲೇ ಅಗ್ಲನ ಗುರುಕುಲ್ನ ಅಗ್ಲನ ಕೈರ್ದೆ ಆಗ್ಲೇ ಐನ ಪಡೆ ಉನಿತ್ತೇರಿ ಅಂಚಿನ ಒಂಜಿ ವಿದ್ಯೆ ಈ ಮರ್ಮಾಘಾತ ವಿದ್ಯೆ ಆದಿಪ್ಪುಂಡು ನನ ಈ ಸಾಧಗಳ ನಮಕ್ ಓಲ್ ಪೂರ ತುಯೇರ ತಿಕ್ಕೊಂಡು ಒಂದು ಪನ್ಪುನೆತ್ತ ಬಗೆಟ್ ಒಂಜಿ ಒಂದು ಪೋಯಿ ಐಟ್ ಈ ದೈವಾರಾಧನದ ಕಲಟ್ ಇನಿಕ್ ಸಾಧಕ ತುಯೇರ ತಿಕ್ಕೊಂಡು ಮಸ್ತ್ ಕಡೆಟ್ ನಮಕ್ ಅವಿನ ಬಗ್ಗೆ ಉಲ್ಲೇಖಲು ಬರ್ಪುಂಡು ಕೆಲವಾತ್ ಜಾಗಲೆನೆ ನಿಗ್ಲಿನ ದುಂಬು ದೀಪೆ ಒಂಜಿ ಬಾಯರ್ದ ಸಾಧಕ ಬಾಯರ್ ಪಂಡ ಇನಿತ್ತ ಈ ಮಧ್ಯಾಗ ಬರ್ಪುಂಡು ಒಂಜಿ ಕೇರಳ ಬಕ್ಕ ಕರ್ನಾಟಕ ಪ್ರದೇಶವಾದ ಬರ್ಪುಂಡು ಅಲ್ಪ ಈ ಸಾಧಕ ನಡತ್ ಬರ್ಪುಂಡು ಇಂದು ಈ ಪಟ್ಲ ಗುತ್ತುದಾಗ್ಲು ಈ ಮನೆತನದಾಗ್ಲು ಇನ್ನೇನು ನಡಪಾದು ಕೊರ್ಪೇರಿ ಇನಿಕ್ಕಿಲ್ಲ ಧೂಮಣ್ಣ ಶೆಟ್ಟಿಯಾಲು ಬೊಕ್ಕ ಕಿಂಜಣ್ಣ ಶೆಟ್ಟಿ ನಾರಾಯಣ ರೈ ಇಂಚಿನ ವಂಶ ಪಾರಂಪರ್ಯಾಗ ನಡತೊಂದು ಬತ್ತನಂಚಿನ ಒಂಜಿ ಸಾಧಕ ಪಂಡ ಆಗ್ಲೇ ವಿಟ್ಲ ಡೊಂಬ ಅರಸೆರ್ನಗ್ಲನ ಕಾಲಘಟ್ಟಾಡ್ ಆಗ್ಲೇ ಅಲ್ಪ ಗಡಿಕ್ ನೇಮಕಾಯಿನಾಗ್ಲ ಪನ್ಪುನ ಉಲ್ಲೇಖ ಆಗ್ಲೇ ನಿರ್ದೆ ತಿಕ್ಕೊಂಡು ಈ ಪಟ್ಲ ಗುತ್ತುದಾಗ್ಲೇ ನೇನು ನಡಪ ಒಂದು ಬರ್ಪೇರು ವಂಶ ಪಾರಂಪರ್ಯಕವಾದ ಇಂದು ಒಂಜಿ ಈ ಬಾಯರ್ಡ್ ಪಂಡ ಅಲ್ಪದ ಗ್ರಾಮದ ದೈವಾಯಿನಂಚಿನ ಒಂಜಿ ಪಿಲಿಚಂಡಿ ದೈವಡ ಈ ಸಾಧಕನ ಗೊಬ್ಬುವೆರಾಗ್ಲು ಒಂಜಿ ಕೈಟ್ ಗುರಾಣಿ ಬೊಕೊಂಜಿ ಕೈಟ್ ಕತ್ತಿನ ಪತ್ತೊಂದು ಈ ಸಾಧಕನಾಗ್ಲು ನಡಪದು ಬರ್ಪೇರು ಒಂದು ಪಿರಾಕದ ಒಂಜಿ ಯುದ್ಧ ವಿದ್ಯೆಯನ್ನು ಕಲ್ಪಾಯರಾಗೆ ಅಥವಾ ಕಲ್ತೊಂದಿಪ್ಪುನ ಪ್ರತೀಕವಾದ ಅಗ್ಲಿತ್ತೆ ಮನ್ಪ ಒಂದು ಬರ್ಪನೆ ಐನು ಮುಂದುವರಿಸಿ ಒಂದು ಉಲ್ಲೇರಿಂದ ಪನ್ಪುನ ನಮಕ್ ತಿರಿಪುಂಡು ಅವೇ ಐನ ಕೈತಲ್ಲು ನನ್ನೊಂದು ಬರ್ಪುನಂಚಿನ ಜಾಗ ಪಂಡ ಮಿತ್ತ ನಡಕದ ಸಾಧಕ ಅಲ್ಪಲ ಈ ಪಟ್ಲ ಗೊತ್ತುದಾಗ್ಲಿನ ಪರವಾದ ಮಲ್ತೊಂದುಲ್ಲೇರು ಮೊಗಲ್ಲ ಒಂಜಿ ಗಡಿಪತ್ತನ ಒಂಜಿ ಸಂಸಾರದಾಗ್ಲೆ ಆಗ್ಲೇ ಅಲ್ಪ ಲೆಪ್ಪುಡು ಇಂಚನೆ ಕೊರ್ಪೇರು ಸಾರತ್ತ ಮಿತ್ತನಕ ಪನ್ಪುನ ಒಂಜಿ ಲೆಪ್ಪುನು ಕೊರ್ಪೇರು ಪಂಡ 1000 ಜನ ಸೈನಿಕರೇ ಆಲುಲೆನ ದೀವೊಂದು ಗಡಿನ ಕಾಪುನಂಚಿನ ವ್ಯಕ್ತಿ ನಗ್ಲ ನಡಪಾಪುನಂಚಿನ ಒಂಜಿ ಜಾಗ ಅವು ಆದಿಪ್ಪುಂಡು ಅವಕ್ ಸಾರತ್ತ ಮಿತ್ತ ನಡಕ ಪನ್ಪುನ ಪುರುಪುನು ಅಲ್ಪ ಇನಿಲ ಪಡೆಯೊಂದುಲ್ಲೇರು ಅಂಚದಿ ನಡೆದ ಅಗ್ಲಿ ಅಲ್ಪ ಅವೇ ರೀತಿ ಅಲ್ಪಲಾಗ್ಲಿ ಪಟ್ಲ ಗುತ್ತದಾಗ್ಲಿನ ಪರವಾದಾಗ್ಲಿ ಈ ಸಾಧಕನ ಗೊಬ್ಬೊಂದುಲ್ಲೇರು ಒಂದು ಅಲ್ಪದ ಆರಾಧನಾ ಕ್ಷೇತ್ರ ನಡಪುನಂಚಿನ ಒಂಜಿ ಕಳೆಯಾದ್ ಬರ್ಪುಂಡು ಪಂಡ ಆರಾಧನೆದ ಒಟ್ಟಿಗೆ ಎಂದು ಈ ಸಾಧಕಲ ಅಲ್ಪ ನಡತುನುಂಡು ಇದೇ ಬಾಗಡ್ ಒಂತೆ ಇಂಚಿದ ಪುಡೆಕ್ ಬನ್ನಗ ಒಕ್ಕೆತ್ತೂರು ಮಾಡಾದ್ ಒಂಜಿ ಸಾಧಕ ನಡತದ ಬರ್ಪುಂಡು ಅಲ್ಪಲ ಒಂಜಿ
ಈ ಸಪ್ಪಲಿಗ ಮನೆತನದಾಗಲು ನಡಪೊಂದು ಬರ್ಪುನ ಅಂಚಿನ ಒಂಜಿ ಸಾದಾಗ ದುಂಬುದ ಅಂದೆಟ್ಟು ತುಕ್ರ ಸಪ್ಪಲ್ಯರು ಬೊಕ್ಕ ಪೂವ ಸಪ್ಪಲ್ಯರು ಪನ್ಪುನ ವ್ಯಕ್ತಿನಾಗ್ಲೆ ಮುಲ್ಪ ಸಾದಾಗ ಗೊಬ್ಬ ಹೊಂದಿತ್ತೀರಿ ಇಂದೂಲ ಅಂಚನೆ ಒಂಜಿ ಗಡಿ ಭಾಗ ನಮ್ಮ ಅರಸೊತ್ತಿಗೆದ ಕಾಲನದೊಂಡ ಈ ಪ್ರದೇಶಲ ಒಂಜಿ ಗಡಿ ಪ್ರದೇಶ ಈ ಗಡಿ ಪ್ರದೇಶಲ ಈ ಸಾದಾಗ ಗೊಬ್ಬುನೇನು ಮುಲ್ಪ ಮಂತೊಂದುಲ್ಲೆರ್ ಪಂಡ ಒಂಜಿ ಭಾಗಲ ಈ ಜಾಗ ಆದಿಪ್ಪುಂಡು ಈ ಜಾಗಲ ಓಳುಪುರ ಸೀಮೆ ಅಥವಾ ಮಾಗಣದ ಗಡಿ ಭಾಗ ಆದಿಪ್ಪುಂಡು ಅಲ್ಪ ಈ ಸಾಧಗಳನ್ನು ಇನಿಕ್ಲ ಗೊಬ್ಬಂದು ಇಪ್ಪುವೆರು. ನಾನು ಒಂಜಿ ಸುಳ್ಯ ಬಾಗಡ್ ಒಂಜಿ ಅಡ್ಡನ ಬೆಟ್ಟು ಅಪ್ಪುಂಡು ಮಂಡೆಕೋಳು ಪನ್ಪುನ ಜಾಗಡ್ ಅಲ್ಪಲ ಒಂಜಿ ಅಡ್ಡನ ಬೆಟ್ಟು ಬಾರಿ ಪುರ್ಲುಡೆ ನಡತುಂಡು ಬಾರಿ ಒಂಜಿ ಪ್ರಸಿದ್ಧವಾದ ಒಂಜಿ ಅಡ್ಡನ ಬೆಟ್ಟು ಮಾವಾಜಿ ಬೊಳ್ಳುಗಲ್ಲು ಪಡುಮಜಲು ಕೇನಜೆ ಪನ್ಪುನ ಈ 4 ಗ್ರಾಮದಗ್ಲನ ನಡುಟು ಆಪುನಂಚಿ ಒಂಜಿ ಕಲಹದ ಪ್ರತೀಕವಾದ ಅವೇನು ಇತ್ತೆಕ್ಲ ಮುಂದುವಲಿಸೊಂದುಲ್ಲೆರ್ ಅಲ್ಪ ಮಾತ್ರ ನಡಪುನೆ ಉಳ್ಳಾಕುಲೆನ ನಡುಟು ನಡಪುನಂಚಿನ ಒಂಜಿ ಕಾಲಗ ಈ 4 ಗ್ರಾಮದಾಗಲು ರಡ್ಡ್ ವಿಭಾಗ ಮಂತೊಂದು ಆ 2 ವಿಭಾಗದಾಗಲು ಒಂಜಿ ಅಡ್ಡನ ಬೊಕ್ಕ ಬೆತ್ತೋಡು ಹಾಕೊಂಡಂಚಿನ ಪುರ್ತು ಆ ಪುರ್ತುಡು ಉಳ್ಳಾಕುಲು ದೈವ ಬರ್ತದೆ ಅಗ್ಲೆನ ಈ ಲಳಾಯಿದ ಕೂಟನು ಬಿರಿಪಾದ ಸಂಧಾನ ಮನ್ಪುನಂಚಿನ ಒಂಜಿ ಪ್ರಕ್ರಿಯೆ ಈ ಸುಳ್ಯದ ಮಂಡೆಕೋಳು ಪನ್ಪುನ ಒಂಜಿ ಜಾಗಡ್ ನಡತದ ಬರ್ಪುಂಡು ಬಾರಿ ಒಂಜಿ ವಿಶೇಷದನ್ನ ಅಲ್ಪ ಅಡ್ಡನನ್ನು ಪತ್ತು ಇನ್ನಿಕ್ಲ ಒಂಜಿ ಪಣೆತ್ತ ಮರತ್ತ ಒಲಿಟು ಮಂತುನಂಚಿನ ಒಂಜಿ ಅಡ್ಡನನ್ನು ಪತ್ತುಂಡುವೆರ್ ಅಂದು ಒಂಜಿ ಮುಳುಪದ ಒಂಜಿ ವಿಶೇಷ ಐದು ಬುಕ್ಕಡ್ ನಾನೊಂಜಿ ಮೇರ್ ನಡ್ಕ ಮುಗ್ಗೆರೆರ ಕಲ ಮುಲ್ಪಲಂಜಿ ಸಾಧಕ ನಡಪುಂಡು ಈ ಇಂದು ಬಂಟ್ವಾಳ ತಾಲೂಕದ ವಿಟ್ಲ ಪೇಂಟದ ಕೈತಳ್ಳಿ ಒಂಜಿ ಮುಗೇರ ಅಂದು ವಿಟ್ಲ ಡೊಂಬರ ಅರಸೇರ್ನಾಗ್ಲೆನ ಕೈತಳ್ಳಿತ್ತಿನಂಚಿನ ಒಂಜಿ ಜಾಗ ಅಂದು ಆಗ್ಲೇ ದುಂಬು ವಿಟ್ಲ ಅರಸೇರ್ನಾಗ್ಲೆಗ್ ಸೈನಿಕರನ ಆದ್ ಅಲ್ಪ ಬೇಲೆ ಮಂತೊಂದಿತ್ತಿನಂಜಿ ವರ್ಗಲ ಅಂದ್ ಮುಗ್ಲೆನ ಒಂಜಿ ಮುದ್ದ ಕಲಲ ಪನ್ಪುನ ಒಂಜಿ ಒಂಜಿ ಇಂದು ಆಪುಂಡು ಅಪಗ ಐಟ್ ಒಂಜಿ ತಾರಾಯಿಗ್ ನೋಟ ಕೊರ್ದು ಬಿರುಪಾಯಿಡ್ ಐನೆ ಜೈಪುನ ಐನೆ ಗೆಲ್ಪುನಂಚಿನ ಒಂಜಿ ಪ್ರಕ್ರಿಯೆಲ ಮುಲ್ಪ ಈ ಬುದ್ಧ ಕಲಲ ಮೇರ್ನಡ್ಕ ಮುಗಿರೆರ ಕಲಟ್ಟಲ ಇಂದು ನಡತದ ಬರ್ಪುಂಡು. ನನೊಂಜಿ ಪೈಯೊಳಿ ಇಂದು ಪಾಲ್ತಾಡಿ ಧರ್ಮರಸು ಉಳ್ಳಾಕುಲಿನ ಜೋಕ್ಲಿನ ಪೈಯೊಳಿ ಇಂದು ಪಂಡದ ಒಂಜಿ ಪುದರ್ ಪಡೆತುಂಡು ಮೂಡೈ ಕೊಕ್ಕೆ ಪಡ್ಡೈ ಬಾರಕುರು ತೆನ್ಕಾಯಿ ಚಿಲಿಯಂದ್ರ ರಾಜ್ಯ ಬಡಕಾಯಿ ಬಾಲೋಲಿ ಸೀಮೆಡ್ ಜತ್ತಿ ಅಜಿಲೇರು ಪೆರ್ನರ ಜಿಲ್ಲೆರು ದೇವು ಬಂಗಿರನಕ್ಲು ಇಪ್ಪುನಂಚಿನ ಕಾಲಘಟ್ಟಡ್ ಈ ಉಳ್ಳಾಕುಲಿನ ದಂಡು ಜತ್ತದ ಬನ್ನಾಗ ಈ ಮಲ್ಲ ದಂಡಗಿನ ಎದುರಿಸರ ಒಂದೇ ಈ ಜೋಕ್ಲೆನ ದುಂಬು ಬುಡುಪೇರ ಅಲ್ಪ ಐನ ಅಲ್ಪದ ಐತಿಹ್ಯನೆ ಇಂಚನೆ ಬರ್ಪುಂಡು ಆ ಜೋಕ್ಲೆನ ದುಂಬು ಬುಡ್ದು ಈ ಜೋಕ್ಲೆನ ಸಂವಾರ ಮನ್ಪೆರ ಆಪೂಜಿ ಇಂದು ಪನ್ಪುನ ಉದ್ದೇಶಗ್ ಆಗ್ಲೇನು ಒರಿತೊಂದು ಬೇರು ಆಗ್ಲೇನು ಒರಿತೊಂದು ಅಲ್ಪ ಪಿರಾವಡಿತ್ತಿನಂಚಿನ ಮಲ್ಲಾಗ್ಲೇನು ಪಂಡ ದೇವು ಬಂಗೇರನಾಗ್ಲೇನು ಅಜ್ಜಿಲೇರೇನು ಮೊಗ್ಲೇನು ಪೂರ ಸೋಪ ಬೇರು ಈ ಜೋಕ್ಲೇನು ಇಂಚನೆ ಕಟ್ಲಾಯದ್ ಇನಿಕ್ಲ ಅಲ್ಪ ನಡಪಂದ್ರೆ ಆಗ್ಲಿ ಈ ಇನಿಕ್ಲ ಅಲ್ಪ ಪೈಯೋಳಿ ಮನ್ಪುನಂಚಿನ ಕ್ರಮ ಪುಳ್ಯ ಕಾಂಡದ ಜಾವಂದ ಪೊರ್ತುಡು ಸುಮಾರು 5-5:30 ಗಂಟೆಗೆ ಈ ಪೈಯೋಳಿ ನಡತದ ಬರ್ಪುಂಡು ದೂಲಂಜಿ ಬಾರಿ ಪುರ್ಲದ ಒಂಜಿ ಸಾಧಕದ ವಿದ್ಯೆ ಈ ಜೋಕುಲು ಒಂಜಿ ಕೈಟ್ ಗುರಾಣಿ ಬೊಕ್ಕೊಂಜಿ ಕೈಟ್ ತಾರೆದ ತಿರಿನ್ ಪತ್ತೊಂದು ಈ ಪೈಯೋಳಿ ಮನ್ಪುನಂಚಿನ ಒಂಜಿ ವಿಶೇಷವೈನ ಒಂಜಿ ಅಲ್ಪದ ನನೊಂಜಿ ಪುತ್ತೂರುದ ಏಳ್ನಾಡು ಅಂಕದ ಕಟ್ಟೆ ಸಾದಾಗ ಅಂದ ಪನ್ಪುಡು ಪುತ್ತೂರು ಏಳ್ನಾಡು ಪನ್ಪುನ ಪುರುಪುನ ಪಡೆಯಿನಂಚಿನ ಪುತ್ತೂರುಗುಡು ಅಲ್ಪ ಒಂಜಿ ಗುತ್ತುಂಡು ಕೊಟ್ಟೆಟ್ಟು ಗುತ್ತು ಒಂದು ಪರಿವಾರ ಬಂಟ ಸಮುದಾಯಕ್ಕೆ ಒಂಜಿ ಸೇರ್ನಂಚಿನ ಈ ಸಮುದಾಯದಾಗ್ಲಿಗೆ ಈ ಪುತ್ತೂರು ಜಾತ್ರೆ ಆದ್ ಅಲ್ಪ ಒಂಜಿ ಕಟ್ಟೆ ಬರ್ಪುಂಡು ಅಂಕದ ಕಟ್ಟೆ ಅಂದ್ ಈ ಕಟ್ಟೆಗೆ ಅಲ್ಪ ಒಂಜಿ ಅಡ್ಡನ ಬೊಕ ಕತ್ತಿನ ದೀಡುವೆರು ಆ ಕತ್ತಿ ಬೊಕ ಅಡ್ಡನ ಈ ಕೊಟ್ಟೆಟ್ಟು ಗುತ್ತುದಾರ ಒಂಜಿ ಐನ ಈ ಸಾಧಕ ಅಲ್ಪ ಗುಬ್ಬೇರು ಇತ್ತೆ ಒಂಜಿ ರತ್ನಾಕರ ನಾಯ್ಕ ಪನ್ಪುನರ್ ಬೇರ್ನ ಕೈಟ್ ಅಲ್ಪ ಸಾಧಕ ಗೊಬ್ಬ ಒಂದುಲ್ಲೆರ್ ಒಂದು ಒಂಜಿ ಪರಿವಾರ ಬಂಟೇರ್ನ ಸಮುದಾಯಕ್ಕೆ ಸೇರ್ನಂಚಿನ ಒಂಜಿ ಮನೆತನದಾಗ್ಲೆ ಅಗ್ಲ ತರಾವಡ್ ಇಲ್ಲದಾಗ್ಲೆ ಈ ಮಲ್ತೊಂದುಲ್ಲೆರ್ ಒಂದು ಇನಿಕಿಲ ಪ್ರತಿ ವರ್ಷಗಳ ಅಲ್ಪ ಈ ಸಾಧಕ ನಡಿಪುಂಡು ಅದಕ್ಕೆ ಪುದರಿ ಪುತ್ತೂರು ಏಳ್ನಾಡು ಅಂಕದ ಕಟ್ಟೆ ಸಾಧಕ ಅಂದ ಪನ್ಪುನ ಪುದರ್ನೆ ಪಡೆ ಒಂದುಂಡು ನಮ್ಮ ಈ ಸಾಧಕಗಳು ಪಂಡ ಬೇತೆ ಬೇತೆ ರೀತಿ ಡಿಪ್ಪುಂಡು ಒಂಜಿ ಕಾಲಡು ಆ ರೀತಿ ಡಿತ್ತಿನ ಸಾಧಕಗಳು ಕಾಲಾಂತರಗು ಬೇತೆ ಬೇತೆ ಇದಕ್ಕೆ ಬೂರೊಂದು
ಬದಲಾವಣೆ ಆ ಒಂದು ಪೋತುಂಡು. ಈ ಸಾಧಕದ ಪ್ರತಿ ರೂಪಗಳು ಅವು ನಡಪುಂಡು ಪನ್ಪುನಕ್ಕೆ ಕೆಲವ ಉದಾಹರಣೆ ಕುರಳಿ ಐಟ್ ಇತ್ತೆ ವ್ಯಾಯಾಮ ಶಾಲೆ. ಈ ವ್ಯಾಯಾಮ ಶಾಲೆಡ್ ದುಂಬು ನಮ್ಮ ಕಲರಿಡ್ ಅಥವಾ ಈ ಸಾಧಕ ವಿದ್ಯಾರ್ಥಿ ಅಂಚಿನ ಕಲ್ಪಬೇರ ಅಂಚಿನ ವಿದ್ಯೆಲು ಇನಿಕ್ಲ ನಮಕ್ ವ್ಯಾಯಾಮ ಶಾಲೆಡ್ ತುಯರ ತಿಕ್ಕುಂಡು ಅಲ್ಪ ಕತ್ತಿ ವರಸೆಲು ಅಥವಾ ಬೇತೆ ಬೇತೆ ರೀತಿದ ಒಂಜಿ ಆಯುಧಲೆನ ಪತಂದು ಬಿಜಾಮ್ನ ಈ ಇಂದು ಮಾತ್ರ ಇನಿ ಕೇವಲ ಸಾರ್ವಜನಿಕ ಇದಾಯ್ತಾನಲ್ಲ ಉತ್ಸವ ಮೆಣಿತಿನ ಅಂಚಿನ ಉತ್ಸವಲೆನ ಮಾತ್ರ ಇಂದು ನಮಕ್ ತೋಜಿದು ಬರ್ಪುಂಡು. ಅವೆಟ್ಲ ಈ ಕತ್ತಿ ಚೂರಿ ಕಾಲ ಖಡ್ಗ ಒರಾಟೆ ಇಂಚಿನ ಆಯುಧಲೆನ್ ಆಗ್ಲ ಪತ್ತೊಂದು ಇಂದು ಆರಾಧನೆಗೆ ಸಂಬಂಧ ಇಜ್ಜಿನಲ್ಲ ಅಥವಾ ಒವ್ವೇನಕ್ಕೆ ಸಂಬಂಧ ಇಜ್ಜಿನಲ್ಲ ಆ ಕಲೆತ ಸಾಧಕದ ಕಲೆತ ಫಲವಿಲಿಕ್ಕೆ ಇನಿ ವ್ಯಾಯಾಮ ಶಾಲೆ ನಮಕ್ ಒರಿತಿನಿಂದ ಪನ್ಪುನಕ್ಕೆ ಒಂಜಿ ಎಡ್ಡೆ ಉದಾಹರಣೆ ಅದುಂಡು. ಅಂಚನೆ ನಮ್ಮ ಇಂಚಿನ ಕಲೆತ ನನಂಜಿ ರೂಪ ಪಂಡ ಈ ಕರಾಟೆ. ಈ ಕರಾಟೆಡ್ಲ ನಮಕ್ ಈ ದುಂಬುದ ಕಾಲದ ಸಾಧಕದ ಗೊಬ್ಬುಲೆನು ತೂನುಲಿ ಈ ಬೌದ್ಧ ಧರ್ಮದ ಕಾಲಘಟ್ಟಡ್ ಶುರುವಾಯಿನಂಚಿನ ಈ ಕರಾಟೆ ಪಂಡ ಅಗ್ಲ ಸ್ವಯಂ ರಕ್ಷಣೆಗೆ ಬೋಡಾದ ಈ ಬೌದ್ಧ ಭಿಕ್ಷುನಾಗ್ಲಿ ತನುಕುಲೆನ ರಕ್ಷಣೆ ಮಂತೋಣಿಯರಾಗ ಬೋಡಾದ ಶುರುವಂತಿನ ಒಂಜಿ ಕರಾಟೆ ಇಂದು ಚೀನಾಡ್ ಬಾರಿ ಒಂಜಿ ಪ್ರಸಿದ್ಧ ಆಂಡಲ. ಇನಿ ನಮ್ಮ ಊರುಡುಲ ಇಂದು ಒಂಜಿ ಚಾಲ್ತಿದು ಉಂಡು. ಇಂದುಲ ಒಂಜಿ ನಮ್ಮ ಅಂಗ ಸಾಧನೆದ ಒಂಜಿ ಒರ್ವಾದು ಬರ್ಪುಂಡು. ನನ್ನ ದುಂಬುಗು ಈ ಅಂಗ ಸಾಧನೆದ ನಮಕ್ ಒಲತಿರ್ಲು ಪಂಡ ಇಂದು ದಾದೆಗೆ ಬೋಡಾದು ಅಥವಾ ನಿನ್ನ ದಾದ ಉದ್ದೇಶಗೂ ಇತ್ತು ಪನ್ಪನೆಗೆ ನಮಕ್ ಕೆಲವನ್ನು ತೂಲೆ ಐಟ್ ಒಂಜಿ ರಾಜಕೀಯ ಅಂಶಗಳು ಪಂಡ ನಮ್ಮೊಂಜಿ ತುಳುನಾಡದ ಇತಿಹಾಸನು ತೂವಳಿನ ಪಂಡ ಐಟ್ ರಾಜಕೀಯ ಬೇತೆ ಬೇತೆ ಈ ಅಜಿಲೇರು ಬಂಗಾರಸೇರು ವಿಜಯನಗರದ ಅರಸೇರು ಇಂಚಿನ ಬೇತೆ ಬೇತೆ ಅರಸೇರ್ನಗಳನ್ನ ವಂಶಗಳು ಬರ್ಪಣ ಹಿಡಿದಾರ ಅಗ್ಲೆಗ್ಲ ಈ ಸೈನ್ಯ ದೀವಣ್ಣಂಚಿನ ಆಗ್ಲ ಸೈನ್ಯ ತರಬೇತಿ ಕೊರ್ಪಣಂಚಿನ ಈ ಕಲ್ಪವಣಂಚಿನ ಪೂರ ವ್ಯವಸ್ಥೆಲು ಇತ್ತಿನೊಂದು ಪನ್ಪುನಕ್ಕೆ ಈ ಒಂಜಿ ಅಧ್ಯಯನದ ಮೂಲಕ ನಮಕ್ ತಿರಿಯನೊಳಿ. ಅವೇ ರೀತಿ ಸಾಮಾಜಿಕವೈನ ಅಂಶಗಳು ಈ ದಾದ ಪಂಡ ದುಂಬುಡೆ ನಮಕ್ ಈ ವಿದ್ಯೆಲೆನ್ ಕಲ್ಪಾಪುನಂಚಿನ ಈ ಸರವು ಬರವು ಕಲ್ಪಾಪುನಂಚಿನ ಅಂಶಗಳು ನಮಕ್ ದಟ್ಟ ತಿಕ್ಕದು ಬರ್ಪುಂಡು. ನಮ್ಮ ತುಳುವ ನೆಲಟ್ ಅನಾದಿ ಕಾಲೋಡೆ ಈ ಬರವದ ಕೊಟ್ಟೆ ಕಲ್ಪವಂತೀರು ಅಲ್ಪ ಸಾಧಕ ಕಲ್ಪ ಮುಲ್ಪ ವಿದ್ಯೆ ಕಲ್ಪವನಿತ್ತೀರು ಪನ್ಪುನ ಉಲ್ಲೇಖಲು ನಮಕ್ ಮಸ್ತ್ ತೆರೆದು ಬರ್ಪುಂಡು. ಅಂಚದ ನೆಲದಲ್ಲಿ ತುಳುನಾಡುಲ ಒಂಜಿ ಶ್ರೀಮಂತವಾದಿತ್ತು ಪನ್ಪುನಕ್ಕೆ ನಮ್ಮ ತೆರೆದು ಬರ್ಪುಂಡು. ನನ್ನ ಒಂಜಿ ಐತಿಹಾಸಿಕವಾದ ಈ ತುಳುನಾಡದ ಸಾಧಕ ವಿದ್ಯಾಲಯದ ಬಗ್ಗೆ ತೂಂದು ಪಂಡ ಈ ಸಾಧಕ ಗೊಬ್ಬುನಗ್ಲೆಗ್ ಅಥವಾ ಈ ಗರಡಿ ವಿದ್ಯೆ ಕಲ್ಪನಾಗ್ಲೆಗ್ ಈ ಗಡಿಪತ್ತಿನಗ್ಲೆಗ್ ಇಂಚಿನ ಅಗ್ಲೆಗ್ ಪೂರ ಈ ಅರಸು ಮನೆತನದಾಗ್ಲು ಉಂಬಳಿಗೆ ಕೊರ್ನ ಅಂಚಿನ ನಮಕ್ ತೀರ ತಿಕ್ಕುಂಡು. ಆ ಮನೆತನದಾಗ್ಲು ಇನಿಕ್ಲ ಆ ಉಂಬಳಿಗೆನ ಬಳುವಳಿಯಾದ ಪಡೆ ಒಂದು ಅನುಭವಿಸೊಂದುಲ್ಲೇರು. ಅವತ್ತಂದ್ರೆ ಅಗ್ಲೆನ ಈ ಬರಿ ಗೋತ್ರ ದೇನು ಪೂರ ನಮಕ್ ತೆರಿಯಣ್ಣ ಅಗ್ಲೆನ ಮೂಲ ಓಲುಂಡು ಪನ್ಪುಣ ಅಗ್ಲೆನ ಹಿನ್ನೆಲೆ ದಾದ ಅಂದ ಪನ್ಪುಣಕ್ಕೆ ನಮಕ್ ತೆರಿಯರ ಒಂಜಿ ಒಂಜಿ ಐತಿಹಾಸಿಕವಾದ ಕಾರಣ ಆಪುಂಡು. ನನ್ನ ಈ ಸುಳ್ಯದ ಭಾಗದ ಒಂಜಿ ಅಡ್ಡನ ಪತ್ತುಂದನ ಅವೊಂಜಿ ಪಣೆತ್ತ ಮರತ ಒಳಿಟ್ಟು ಮಂತನಂಚಿನ ಒಂಜಿ ಅಡ್ಡನ ಇಂದು ದಾಯಿ ಪಂಡ ಈ ತುಳುನಾಡದಾಗ್ಲೆಗ್ ಒಂಜಿ ಈ ತಾಮ್ರದ ಪರಿಕಲ್ಪನೆ ಬರಿಯರ ದುಂಬೆ ಈ ಪಾಲೆ ಮರತ ಅಡ್ಡನದ ಒಂಜಿ ಮಂತು ನಿಂತಿರು. ಇಂದುಲ ನಮ್ಮ ಒಂಜಿ ಪ್ರಾಚೀನತೆಗೆ ಒಂಜಿ ಮಲ್ಲ ಉದಾಹರಣೆಯಾದುಂಡು. ದಾಯಿ ಪಂಡ ಪಾಲೆದ ಮರತ ಒಂಜಿ ಅಡ್ಡನನ ಪತ್ತದ ಯುದ್ಧಗು ಜಪ್ಪುನಂಚಿನ ಒಂಜಿ ಕಾಲಘಟ್ಟಲ ನಮ್ಮಡ ಇತ್ತಿನ ಪಣಪುನಕ್ಕೆ ಒಂಜಿ ನಿದರ್ಶನವಾದುಂಡು. ನನ್ನ ಅವೇ ಒಂಜಿ 13ನೇ ಶತಮಾನದ ಮಾರ್ಕೋ ಫೋಲ್ ಪನ್ಪುನ ಒಂಜಿ ವಿದೇಶಿ ಪ್ರವಾಸಿಗೆ ನಮ್ಮ ಉಳ್ಳಾಲದ ಬರ್ಪೆ ಅಪಗ ಈ ಉಳ್ಳಾಲದ ರಾಣಿನ ಅಂಗರಕ್ಷಕೆ ಆಯ್ನಂಚಿನ ಕೈಟ್ ಈ ಚರ್ಮದ ಒಂಜಿ ಅಡ್ಡನ ಇಪ್ಪುಣಿಗೆ ಪಂಡ ಈ ತಾಮ್ರದ ಒಂದು ಬರಿಯರಾಗ ದುಂಬೆ ನಮ್ಮಡ ಈ ಚರ್ಮದ ಬಕ್ಕ ಈ ಪಣೆತ್ತ ಮರತ ಒಳಿತ ಅಡ್ಡನ ಈ ಬೂರುಡು ಮಂತನ ಇಂಚಿನ ಅಡ್ಡನಗಳು ನಮಕ್ ತುಯರ ತಿಕ್ಕುಂಡು. ಇಂದು ಪೂರ ಒಂಜಿ ತುಳುನಾಡದ ಇತಿಹಾಸದ ಅಥವಾ ಒಂಜಿ ಪ್ರಾಚೀನತೆ ಬಗೆಟ್ ನಮಕ್ ತೆರಿಪಾಪುಣ ಒಂದು ಪನ್ಪುಣ ಒಂಜಿ ಅಂಬೋಣ ಒಂಜಿ ಮಲ್ಲ ವಿಷಯ ದೇನೆ ಇತ್ತಿನೆಟ ನಿಗ್ಲನ ದುಂಬುಡು ಒಂಜಿ ಎಲ್ಲಿಯ ಮಂತದ ನಿಗ್ಲನ ದುಂಬುದಿಯೆ ಒಂಜಿ ನನಾತ್ ಈ ವಿಷಯದ ಮಿತ್ತೆ ಅಧ್ಯಯನಲು ಆವಡು ಆಯ್ರೆಗ್ ಉಂಡು. ಅಂಚಿನ ಒಂಜಿ ವಿಷಯನು ಯಾನ್ ಕ್ಷೇತ್ರ ಕಾರ್ಯ ಮಂತನ ವಿಷಯಲೇನು ನಿಗ್ಲಿನ ದುಂಬುಡು ಯಾನ್ ಪಟ್ಟೊಂಡೆ.
ಈ ವಿಷಯದ ದಾದಾಂಡಲ ವಿಷಯ ಅಂತ ಆದಿತ್ತಂಡ ಐನೆ ಮಟ್ಟಿಲ್ಗೆ ಬಾರ್ದು ಮಾನೋಡು ಪಂಡದ ಕೇಂಡೊಂದು ಇಂಕೊಂಜಿ ಅಣು ಮಂತು ಕೊರ್ನಂಚಿನ ಇನ್ನಿತ್ತ ಏನದ ಪಲಪುದ ಪರಪು ಎಗ್ಗೆ 122 ಅಣು ಮಂತು ಕೊರ್ನಂಚಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡ್ಡೀರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಅಂಚನೆ ಪ್ರಾಂಶುಪಾಲರು ತುಳು ವಿಭಾಗದ ಸಂಯೋಜಕರು ಈ ಕಾರ್ಯಕ್ರಮದ ಸಂಯೋಜಕರು ಮುಗಳಿಗೆ ಮಾತೆರೆಗಳ ಸೊನ್ಮೆ ಸಂದಾಯ್ತೊಂದು ಎನ್ನ ರೆಡ್ ಪಾತೆರನು ಮುಗಿತೋನೆ ಅಂಚನೆ ಮಲ್ಲ ಬಿನ್ನೆರೆ ಗುರಿಕಾರಲು ಅಂಚನೆ ಮಾನಾದಿಗೆದ ಬಿನ್ನೆರೆ ಮುಗಲೇಗ್ಲ ಸೊನ್ಮೆ ಸಂದಾಯ್ತೊಂದು ಎನ್ನ ರೆಡ್ ಪಾತೆರಕ್ಕೆ ಮುಗಿತಲದ ಚುಕ್ಕೆದಿವೆ ಸೊಲ್ಮೇಲು ಸೊಲ್ಮೆಲು ಸರ್ ತುಳುನಾಡದ ಸಾಧಕ ನಡಪೆದಿನ ಗರುಡದ ಇತಿಹಾಸ ಮೌಖಿಕ ಸಾಹಿತ್ಯ ಆಯ್ನ ಪ್ರಾರ್ಥನಾ ಸಂಧಿದ ಬರ್ಪುನ ಅಂಗ ಸಾಧಕದ ವಿಚಾರಗಳನ್ನು ಕುರಿತಾಯರು ಅಂಚನೆ ಆರಾಧನಾ ಕ್ಷೇತ್ರಗಳು ಸಾಧಕರು ಸಾಧಕದ ಬಜೆಟ್ ಮಸ್ತ್ ವಿಚಾರವನ್ನು ತೆರಿತಾಯರು ಚಿತ್ತಿನ ವಿಚಾರವನ್ನು ತೆರಿತಾಯಿ ಮಾಡ್ತೇನೆ ಎನ್ನುವುದ ಹಳೆ ಬರಹಗಾರರು ತೆರಿಗೆ ಬೆಳಗಿನ ಸೊನ್ನೆನ ಅಂಚನೆ ಮಲ್ಲ ಬಿನ್ನೂರ ಪುನಃ ವಿದ್ಯಾಧರ ಶೆಟ್ಟಿ ತುಳು ನ್ಯೂಸ್ ಚಾನೆಲ್ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪುರಸ್ಕೃತ ಪತ್ರಕರ್ತರು ಯಕ್ಷಗಾನ ಕಲಾವಿದರು ಈ ಲೇಸದ ಬಗೆಟ್ ಬಂದು ಇಲ್ಲ ಸರ್ ಅವು ಮೈಕದ ತಿರ್ತಡು ಇಮೇಜಿನ್ ಹಲೋ ಕೇಳು ಸರ್ ಕೇಳು ಕುಡ್ಲ ವಿಶ್ವವಿದ್ಯಾಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಕುಡ್ಲ ವಿಶ್ವವಿದ್ಯಾನಿಲಯ ಬಯ್ಯದ ಕಾಲೇಜು ಮೊದಲ ಮಾತ ಒಟ್ಟು ಸೇರಿದ ನಡಪುಳಂಚಿನ ಜೇನದ ಕೊಳಬು ನೂತ ಪದ್ರಾಡಿ ಈ ಕಾರ್ಯಕ್ರಮಡು ಒಟ್ಟಿಗೆ ಉಪನಂಚಿನ ಮಾತ ಬಂಧುಲೆಗಳ ನಮಸ್ಕಾರ ಪಣ್ಣೊಂದು ಇನ್ನೊಂದು ಬಂಧುಲೆಗಳ ನಮಸ್ಕಾರ ಪಣ್ಣೊಂದು ತುಳುನಾಡದ ಸಾಧಕ ನೆತ್ತ ಬಗೆಟ್ ಬಾರಿ ಪೊರುಳು ಉಮೇಶರು ಸಾಧಕದ ಬಗೆಟ್ ತುಳುನಾಡದ ಒಂದು ಸಂಸ್ಕೃತದ ಬಗೆಟ್ ಶ್ರೀಮಂತಿಕದ ಬಗೆಟ್ ತೆರಿಪ ಇರುವಂತೆ ತುಳುನಾಡದ ಸಾಧಕ ಬಂದಾಗ ಕೆಲವಾರು ಐತಿಹಾಸಿಕ ವಿಚಾರಗಳು ಬರ್ಬೋದು ದೇವು ಪೂಂಜೆ ಅವಡು ಕೋಟಿ ಚೆನ್ನಯ್ಯರ ಅವಡು ಕಾಸಬಾರ ಬುಧಬಾರ ಅವಡು ಅದರ ಅಗೋಳಿ ಮಂಜಣ್ಣ ಅವರು ಮಕ್ಕಳು ಪೂರ ಸಾಧಕರು ತುಳುನಾಡು ಪುನರು ಪಡೆಯುವುದು ಅಂಚಿನ ಸಾಧಕರು ಬೆಣ್ಣದ ಇನ್ನು ತಂಕಲ ಬದುಕಡು ಸಾಧನ ಬಂದು ತೋಜಾಯನದು ದೇವು ಪೂಂಜೆ ಅಪ್ಪನ ಕೈತಲು ಪುಟ್ಟರು ಬರತೊಂದಿತ್ತಿನಾಯೆ ತಮ್ಮಲ ಕೈತಲು ಸಾಧಕ ವಿದ್ಯೆಯನ್ನು ಕಲ್ಪನೆ ಬರ್ಪೆ ಕಲ್ಪನೆ ತೆರೆದಿದ್ದು ತಳವಾಯಿ ಲಡಲಿಗೆ ಬಂದಾಗ ತಮ್ಮಲ ಸಾಧನೆ ಒದಗಿಸಿದಾಗ ಸಾಧಕ ಕಲ್ತದ್ದು ಆ ನಡೆದ ಕಳಕು ಅಂಗಗಳನ್ನು ಕಡಕೊಂಡು ಕೊಡುವಂತಿಲ್ಲ ಶಾಸನಾಧಿಕಾರಿಗಳು ಆ ಒಂದು ಸಮಸ್ಯೆ ಬಂದಿದ್ದು ದೇವನಾದ ಸುಮಾರಿಗೆ ಕಳ್ಕೊಂಡು ಬರುವಂತಿನ ಆ ಸಾಧಕರು ಹೊರಮಾಡಿದ್ದು ದುಗ್ಗಣ್ಣ ಕೊಂಡೇನು ಸೋಪಾಯಿನಂಚಿನ ದೇವು ಪೂಜೆ ನೀರೇ ಅದು ಬೆಲೆಯಿನಂಚಿನ ಕಥೆಗಳು ಕೋಟಿ ಚೆನ್ನೈ ಅಕಲಿಗೆ ಉಮ್ಮಡಿ ಬಿಡಿದು ಕೊಡ್ದು ಕಂಡ ಸಾಧನ ಮಂತ್ರ ವಿದ್ಯೆಯನ್ನು ಕಲ್ಪನಂಚಿನ ಅವಕಾಶಗಳು ಅಥವಾ ಬದುಕಲ್ಲಿ ಮಕ್ಕಳ ಪೆಟ್ಟದ ಕಾಲತ್ತು ಶೌಚಾಲಯ ಏಕೆ ಸೂರ್ಯರು ಬಂದ್ಬಿಡಂಚಿನ ಅಕಲ ಪೆಟ್ಟದ ಕಾಲತ್ತು ಅಕಲು ಶೌಚಾಲಯ ಇತ್ತೀಚಿನ ಸಾಧಕ ವಿದ್ಯೆಯನ್ನು ಮೆರೆಯಲು ತುಳುನಾಡೋ ಈ ಜ್ಞಾನ ಭವಿಷ್ಯಗಳು ಅಗೋಳಿ ಮಂಜಣ್ಣ ಗಮನ ಕಲ್ಪಿನ ಐತಿಹಾಸ ಇದ್ದಿದ್ದಲ್ಲ ದೇಹ ಸಲಕಲೆಗಳು ಆ ಕಲ್ಲನ್ನು ಶಕ್ತಿಗಳನ್ನು ಸ್ವಲ್ಪ ಐದು ಗೆಲ್ಕೊಂಡು ಪಾಪದ ಸಂಬಂಧಗಳನ್ನು ಕೊಬ್ಬುದು ಅವರು ಗುರುಮರ ನೀರನ್ನವರು ಇಂಚಿತ್ತಿನ ಸಾಧಕಗಳನ್ನು ಮಂತ್ರ ತೋರಿದ್ದಾರೆ ಇಂಚಿತ್ತಿನ ಸಾಧಕರು ಆ ಗರಡಿಲೇನು
ಕಲ್ತದ್ದು ತುಳುನಾಡು ಅಂತ್ಯಕ್ಕೆ ಸಾಧಕ ವಿದ್ಯೆಯನ್ನು ಕಲ್ತಾರೆ. ಅಪಘಾತಗಾರರು ಇಂಚಿನ ಒಂದು ಸೌಲಭ್ಯ ಅಂತ ಬಂದ ಎರಡು ಸಾಧಕರು ಇಂಚಿನ ಸಾಧಕ ವಿದ್ಯೆಯನ್ನು ಕಲ್ಪವರು ಮಾಡ್ಕೊಳ್ಳೋಂಚಿನ ಕಲ್ಪಗಳು ಮಾಡ್ಕೊಳ್ಳೋ ನಂಬಿಕೆ ಇರುತ್ತೆ. ಇಂಚಿನ ಸಾಧಕ ವಿದ್ಯೆಯನ್ನು ಕಲ್ತಿನ ಅನೇಕೋ ಜನರಿಂದ ಕಲ್ತಿದ್ರು. ಜನರಿಂದ ಬಂದ ಅವ್ರು ಸಾಧನ ವಿದ್ಯೆಗೆ ಆರ್ಥಿಕತೆ ಬೆಳೆದು ಇಂಚಿನ ಸಾಧಕ ವಿದ್ಯೆಯಲ್ಲಿ ತಾಲೀಮು ವಿದ್ಯೆಲ್ಲ ಒಂಜಿ ಐನಿತ ನಮ್ಮ ಗೆಣದ ಬಳಪು ಕೊರ್ನಾಡು ಪಂಡೇದು ಕತ್ತಿ ವರಸೆದು ವ್ಯಾಯಾಮ ಶಾಲೆ ಕಾಪಾಡೋದು, ಕತ್ತಿ ಬೀಜವನ್ನು ಕಾಪಾಡೋದು ಇದು ಪೂರ ವ್ಯಾಯಾಮ ಶಾಲೆಯ ಮುಖಾಂತರವಾಗಿ ತಾಲೀಮು ವಿದ್ಯೆ ಅದು ಒಂದು ಕಾಲರು ನಮ್ಮ ಊರಿನ ಮೆರವಣಿಗೆ ಬೋರ್ಡ್ ಎದುರು ಹೋಗನಾಗ ತಾಲೀಮು ಬೀಜವನ್ನು ಓಪನ್ ಆಗಿಲ್ಲ ಅದನ್ನು ಮಾತ್ರ ತೂ ಒಂದಿತ್ತ ನಮ್ಮ ತಾಲೀಮುಡು ತೂಟ ಬೀಜವು ನಾವು ಕತ್ತಿ ಬೀಜವು ನಾವು ತೆಕ್ಕರೆ ಕಲ್ಪು ನಾವು ಈಚಿನ ಜೊತೆ ಸಾಧಕ ವಿದ್ಯೆಲ್ಲ ಪೂರ ಕಲ್ತದ್ದು ಪೂಜೆ ಹೊಂದಿದ್ದೇನೆ. ಇದು ಪೂರ ಸ್ವಂತ ಆಧಾರ ಕೆಲವಾರು ಕಡೆಗಳಲ್ಲಿ ಮಾತ್ರ ತಾಲೀಮು ವಿದ್ಯೆ ಓದಿದ್ದೇನೆ. ಈಚಿನ ಮಹಾಂತ ವಿದ್ಯಾಲಯದ ಒಟ್ಟಿಗೆ ನಮ್ಮ ಉಳ್ಳಾಲದ ವೀರರಾಣಿ ಹಬ್ಬಕ್ಕನ ಒಂಜಿ ಪೊಲಬುಲ್ಲ ನಮ್ಮ ಪೊಲಬುದಾರ ಪಂಡ ಪೊಲಬು ಕೊಡ್ತೇನಾದ್ರು ವೀರರಾಣಿ ಹಬ್ಬಕ್ಕನ ಸಾಧಕ ವಿದ್ಯೆಯನ್ನು ಕಲ್ತಿದ್ದಾರೆ. ಗಂಡನ ಬಲವಾಗಿದ್ದು ಅವು ದೂರದ ಸಾಧಕ ವಿದ್ಯೆಯನ್ನು ಕಲ್ತಿದ್ರು. ಆ ಸಾಧಕ ವಿದ್ಯೆಯನ್ನು ಕಲ್ತಿದ್ದು ಏತು ಬಿಡ್ಸೇರನ್ನು ಬಂಡ ಪೋರ್ಚುಗೀಸರೇನೆ ಪಿರ ಕಡಪುಡ್ನಾಡೆ ಮುಟ್ಟಗ ಅಕ್ಕಳು ಬಿಡ್ಸರಾದಿತ್ತದು ಕಾಲಿ ತೂಟ ಬೀಜ ಅದು ರಾತ್ರದ ಕೊಡ್ತಡು ಅಕ್ಲೇನು ಪೋಡಿಯಾದ ಪಿರ ಕಡಪುಡ್ನಂಚಿನ ಪಿರ ಮುಟ್ಟವನಂಚಿನ ಬೇಲೇನು ಆ ಕಾಲಡು ರಾಣಿ ಹಬ್ಬಕ್ಕ ಹಬ್ಬಕ್ಕ ಮಂತ್ರ ಚರಿತ್ರೆ ತೆರೆಯೋದು. ಅವೇ ರೀತಿಯ ಕಳರಿ ಬೆಟ್ಟದೆಲ್ಲ ಬಂದದ್ದು. ಕಳರಿ ಬೆಟ್ಟದ ಬಂದಾಗ ಇಷ್ಟೇ ಊರಿನ ಕರಾಟ ಎಂದು ಬಂದಾಗ ಆ ಕರಾಟಕ್ಕೆ 1000 ಆದಿತ್ಯಗಳು ಬಂದ್ಕೊಂಡೆಲ್ಲ ಐಕ್ಯ ಬಹುಳ ಲಿಖಿತವಾಯಿನ ಹತ್ತಿರ ಆಧಾರಗಳು ಇಜ್ಜಿನಾಗಲ್ಲ ಕಳರಿ ಪೆಟ್ಟಲು ಎಂಚಿನ ಮಾತ ಉಂಡ ఆయన ಪೂರ ಕರಾಟೆ ಕರಾಟೆದ ఆయన ಆಧುನಿಕತೆಗೆ ತಕ್ಕ ಬಳೆ ಪಾದರು ಕಳರಿ ಪೆಟ್ಟಡ ವಿರಾಟಡೆ ಎಂಚೆತ್ತಿನ ಅವೇ ಸಂಪ್ರದಾಯವನ್ನು ಒರೆತೊಂದು ಬೈತೇನೆ. ಕಳರಿ ಪೆಟ್ಟದ ಬಾರಿ ಬಿರ್ಸೆದು ಬಂದಿನ ನಮಗೆ ನಂಬಿಕೆ ಇರುತ್ತೆ. ಅದೇ ರೀತಿಗೆ ವಿಜಯನಗರದ ಮತ್ತೆ ಇತಿಹಾಸ ವಿಜಯನಗರದ ಇತಿಹಾಸದ ಕೃಷ್ಣದೇವರಾಯ ತುಳುನಾಡಿನ ಮತ್ತೆ ಸಮಯ ತುಳುನಾಡು ఆయన ವಿದ್ಯಾಭ್ಯಾಸ ಒವೇ ಬಲವರ ವಿದ್ಯೆ ಕಲ್ಕೊಂಡವ ಆಯ್ತ ಒಟ್ಟಿಗೆ ಗರಡಿ ಸಾಧಕ ವಿದ್ಯೆ ಬೋರ್ಡು ಬಂದ್ಬಿಡವು ಅರಸು ಮನೆತನದ ದಳಪತಿ ವಿಶೇಷವಾದ ಆ ಕಾಲದಲ್ಲಿ ಮಾತ್ರೆಗಳ ಬೋಡಿತ್ತು ದಾಯ ಬೋಡಿಸಿದಾಗ ಆಪತ್ತು ಬಂದಾಗ ರಾಜ್ಯದ ಆಪತ್ತು ಬಂದಾಗ ಊರುಗಳ ರಾಜ್ಯದ ಕಾಲದಲ್ಲಿ ರಾಜ್ಯದ ದಯಾರಾವುದು ಪೂರ ಅಂಗ ಸಾಧಕ ವಿದ್ಯೆ ಕಲ್ಪಿಸಿಕೊಂಡು ಮಾತ್ರ ಆ ಕಾಲಘಟ್ಟ ಇತ್ತಿನ ಒಂದು ನಂಬಿಕೆಗಳಾದಿತ್ತು ಅವು ಅನಿವಾರ್ಯಲ್ಲ ಆದಿತ್ತು ಆ ಕಾಲಘಟ್ಟ ಇಂಚಿತ್ತಿನ ಮಾತ ನಂಬಿಕೆಯನ್ನು ಪಡೆದು ಬೈದಿನ ತುಳುನಾಡು ಅವೇತೋ ಶ್ರೀಮಂತ ಇತಿಹಾಸ ಉಂಡು ಶ್ರೀಮಂತವಾಯಿನ ಗರಡಿ ಸಾಧಕದ ವಿದ್ಯೆಯುಂಡು ತುಳುನಾಡದ ಸಂಸ್ಕೃತಿ ಬಂಡ ಅವರು ದೀಪಾವಳಿ ಸಂಭಾಷಣೆ ಉಭೇ ಸಂಭಾಷಣೆಯ ಹಿನ್ನೆಲೆಯಿಂದ ಆ ತುಳುನಾಡದ ವಿಶೇಷವಾದ ಶ್ರೀಮಂತಿಕೆಗಳು ಮಾತ ನನಗೆ ತೋಜಿದು ಬರ್ಪಡು ಇಂಚಿತ್ತಿನ ಮಾತ ಶ್ರೀಮಂತಿಕೆಯನ್ನು ತೋಜಾವನಂಚಿನ ಒಂದು ಎಂಟೆ ಬೇಲಿನ ಗೇನದ ಪೊಲಪದ ಪರಪದ ಮೂಲಕವಾದ ಕುಟ್ಲ ವಿಶ್ವವಿದ್ಯಾನಿಲಯಗಳು ಬೇರೆ ಬೇರೆ ಸಂಘಟನೆಗಳಿಂದ ತಮ್ಮ ಸೇವೆಗಳನ್ನು ಬಂದೊಂದು ಇನ್ನು ಗೇನದ ಪೊಲಪದ ಪರಪದ 20 ಕಾರ್ಯಕ್ರಮಗಳು ಮಲ್ಲದಿನ ಪಾತ್ರ ಅವಕಾಶ ಕೊಡ್ತೇವೆ. ಗೇನದ ಪೊಲಪದ ಭಾರಿ ಕೊಂಡ್ಲುತ್ತ ತುಳುನಾಡಿನ ಇತಿಹಾಸವನ್ನು ಬಂದರೆ ಇಂಚಿತ್ತಿನ ಇತಿಹಾಸದ ತೆರಿಪಾವಣೆಯ ಬೇಳೆ ಕುಡ್ಲ ವಿಶ್ವವಿದ್ಯಾನಿಲಯದ ತುಳು ಅಧ್ಯಯನ ಕೇಂದ್ರಗಳು ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠಗಳು ಸಂಸ್ಥಾನ ರವಿಯೋಗಿದ ತುಳು ಅಧ್ಯಯನ ವಿಭಾಗಗಳು ವಿಶ್ವವಿದ್ಯಾನಿಲಯ ಬಯ್ಯದ ಕಾಲೇಜು ಮಕ್ಕಳ ಮಾತು ಹೊಸ ನನಲಾತ ಅವಳು ನಿರಂತರವಾಗಿ ಅವಳು ತುಳುನಾಡಿನ ಆ ಗೇಮದ ಪರಪ್ಪು ಮುಂಚಿನ ಉಂಡ ಅದನ್ನು ತೆರೆಯುವಂತಿನ ಅವಕಾಶ ಮಾತ್ರೆಗಳ ಆವಡು ಪಡೆದು ಇಲ್ಲಿ ಮಲ್ಲದಿನರಾದ ಪಾಲುಪಣೆಯನ್ನು ಅವಕಾಶ ಕೊಟ್ಟರು. ಈ ಅವಕಾಶಗಳ ಸಂಬಂಧಪಟ್ಟ ಮಾತ್ರೆಗಳ ಪೂರ್ಣ ಸಂದರ್ಭದಲ್ಲಿ ಸಾಧ್ಯಗಳು ಮುಗಿಸಿದರೆ ಈ ಗೇನದ ಪರಪ್ಪು ಕಾರ್ಯಕ್ರಮ ನಿರಂತರವಾಗಿ ತುಂಬಾ ನಮಸ್ಕಾರ. ತುಳುನಾಡು ಸಾಧಗಲೆನು ಮಲ್ಪೆದಿನ ಇತಿಹಾಸ ಪುರುಷರನ ಬಗ್ಗೆ ಸುಡಲಾತ ವಿಚಾರಲೆನು ತೆರಿಪಾಯಿನ ಅಂಚನೆ ಲೇಸಿದು ಎಡ್ಡೆಪ್ಪುನು ಬಯಕಿನ ಶ್ರೀ ವಿದ್ಯಾಧರ ಶೆಟ್ಟಿ ಸರ್ ಮೇರೆಗೂ ಸೊಲ್ಮೆಲು
ದುಂಬಾತ ಲೇಸ್ದ ಮಾನವಿಕದ ಬಿನ್ನರಾಯಿನ ಶ್ರೀ ದಿವಾಕರ ಪದ್ಮುಂಜ ಸಂಸ್ಥಾಪಕರು ಋಷಿ ಸಾಮಾಜಿಕ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲ ವಿಡಿಯೋ ಜರ್ನಲಿಸ್ಟ್ ರಿಪಬ್ಲಿಕ್ ಕನ್ನಡ ಮೆರೆಡ್ ಲೇಸದ ಬಗೆಟ್ ರಡ್ಡ ಪಾತೆರ ಇನ್ನಿತ ಗೇನದ ಪೊಲಪು ಪರಪು ಕಾರ್ಯಕ್ರಮಗೂ ಸೇರಿದಿನ ಮಾತೆರೆಗ್ಲ ಸೊಲ್ಮೆ ಸಂದೈತ ಮತ್ತೊಂದುಲ್ಲೆ ಧರ್ಮಸ್ಥಳ ತುಳು ಅಧ್ಯಯನ ಪೀಠ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬುಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿದ ಮುತ್ತಾಲಿಕೆಡ್ ನಡಪುನಂಚಿನ ಗೇನದ ಪೊಲಪು ಪರಪು ಕಾರ್ಯಕ್ರಮ. ಸರ್ ಒಂಜಿ ನಿಮಿಷ ರಮೇಶ್ ಚಂದ್ರ ಸರ್ ಒಂಜಿ ಮೈಕ್ ಆಫ್ ಮಲ್ಪಲೆ. ಒರಿಜಿನಕುಲ್ ದಯಮಲ್ತು ಮೈಕ್ ಆಫ್ ಮನ್ಪ್ಲೆ ಇಜ್ಜಿಂದಾಂಡಾರು ಅತಿಥಿ ಪಾತೆರ್ನಾಗ ಡಿಸ್ಟರ್ಬ್ ಆಪುಂಡು. ಸೊಲ್ಮೇಲು ಸರ್ ದುಂಬೆ ನೆತ್ತ ಮಾತ ಮುತಾಲಿಕೆಡ್ ನಡಪುನಂಚಿನ ಗೇನದ ಪೊಲಪು ಪರಪು ಕಾರ್ಯಕ್ರಮದ ಮುಖೇನ ಪ್ರತಿ ಶನಿವಾರ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಪಟ್ಟುನಂಚಿನ ಒಂಜಿ ಕೆಲ್ಸ ಈ ಸಂಘಟನೆ ಆವೊಂದುಂಡು. ತುಳುತ ಬಗೆಟ್ ಬೇತೆ ಬೇತೆ ವಿಚಾರಗಳು ಕನ್ನತ್ತದ್ದು ಮುಲ್ಪ ಪೊಲಪು ಕೊರ್ಪಿ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಆವೊಂದುಂಡು. ತೆರಿನಾಕಲ್ದ ಗೇನದ ಪೊಲಪು ಕೊರ್ಪ ಒಂದು ಆಸಕ್ತರಿಗೆ ಕೇನಾವುನ ಕೆಲಸ ಆವೊಂದುಂಡು. ಇನ್ನಿತ್ತ ತುಳುನಾಡದ ಸಾಧಕ ಪನ್ಪುನ ವಿಚಾರಡು ಉಮೇಶ್ ಮಾಡ್ತೇಲ್ ಬಾರಿ ಬಾರಿ ಸೋಕುಡು ಎಡ್ಡೆ ಪೊಲಪು ಕೊರಿಯರು ಇಂಚಿನ ಎಡ್ಡೆಡ್ಡೆ ಪೊಲಪು ಕೊರ್ಪಿನಂಚಿನ ಕಾರ್ಯಕ್ರಮ ವಾರ ವಾರ ಮಲ್ತೊಂದು ಬರ್ಪುನ ಈ ಮಾಧವ ಸರ್ ಬಕ್ಕ ಅಕಲ್ನ ಕೂಟದಕ್ಲೆಗ್ ಸೊಲ್ಮೆ ಸಂದ ಒಂದುಲ್ಲೆ ಬಾರಿ ಈ ಕಾರ್ಯಕ್ರಮ ಭಾಗವಹಿಸರು ಬಾರಿ ಎಂಕ್ ಖುಷಿ ಆಂಡಿನಿ. ಎಡ್ಡೆಡ್ಡೆ ಒಂಜಿ ಎಡ್ಡೆ ಆಸಕ್ತಿದಾಯಕ ವಿಚಾರನ ಇನಿ ನಮ್ಮ ಕೇಂಡ ಇಂಚನೆ ನನ್ನ ಪ್ರತಿ ವಾರ ಎಂಕ್ ನೆಡ್ ಭಾಗವಹಿಸೋಡು ಮನ್ಪುನ ಒಂಜಿ ಆಸಕ್ತಿ ಬರೋದುಂಡು. ಮಾತೆರ್ಲ ನೇನು ಒಂಜಿ ಮಾತೆರ್ಲ ಜಾಸ್ತಿ ರೀಚ್ ಆವಡು ಇಂಚಿನ ಕಾರ್ಯಕ್ರಮ ಪುರವಂಡದು ಏನೊಂಜಿ ಅನಿಸಿಕೆ. ಈ ಕಾರ್ಯಕ್ರಮಗೂ ಇಂಕ್ ಇನಿ ಪಾಲ್ ಪಡೆಯರ ಅವಕಾಶ ಕೊರ್ನ ಮಾತೆರೆಗ್ಲ ಪಿರೋರ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೆ. ಧನ್ಯವಾದ. ಲೇಸ್ದ ಬಗೆಟ್ ರೆಡ್ ಪಾತೆರ ಪನ್ಯ ಶ್ರೀ ದಿವಾಕರ ಪದ್ಮಂಜ ಸರ್ ಬೆರೆಗ್ ಸೊಲ್ಮೆಲು. ದುಂಬಾತ ಇನಿತ ಕಜ್ಜದ ಗುರ್ಕರ್ಮಿನ ವಯಸ್ಸೊಂದಿನ ಶ್ರೀ ಗೋಪಾಲ ಪಟವರ್ಧನ್ ಎಸ್ ನಿವೃತ್ತ ಸಹ ಪ್ರಾಧ್ಯಾಪಕರು ಮನೋವಿಜ್ಞಾನ ವಿಭಾಗ SDM ಕಾಲೇಜು ಉಜಿರೆ ಮೆರೆಡ್ ಗುರ್ಕಾರ್ಮಿದ ಮದಿಪು ಕೊರಡುಂದು ಭಿನ್ನೈತ ಮಂತೊಂದುಲ್ಲೆ. ಕೇಂಡ ಮಾತೆರೆಗ್ಲ ಕೇಳುಂಡ ಅಂದ ಸರ್ ತುಳು ವಿಷಯಡು ಎಂಕ್ ನಿಜವಾದ ಪಣ್ಪೆ ವಿಶೇಷ ದಾಲ ಗೊತ್ತಿಜ್ಜಿ ಅಂಡ್ಲ ಇನ್ನೊಂಜಿ ಅವಕಾಶ ಕೊರ್ತೇರು. ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜು ತುಳುಪೀಠ ಒಡಿಯೂರು ಸಂಸ್ಥಾನ ಅಂಚನೆ ತುಳು ಪೀಠ ಸಂಧ್ಯಾ ಕಾಲೇಜು ಮಾತೆರ್ಲ ಸೇರ್ದು ಮಲ್ತನ ಒಂಜಿ ಕಾರ್ಯಕ್ರಮ ಉಂದು. ಮಾತೆರ್ಲ ಸುಮಾರು ಜನ ಇನಿ ಸೇರ್ದು ನಮ್ಮ ಇನಿತ ಕಾರ್ಯಕ್ರಮಡು ಶ್ರೀ ಉಮೇಶ ಮಾಡ್ತೇಲು ಆರು ಭಾರಿ ಎಡ್ಡೆ ವಿಚಾರನು ಪಂಡೆರು ನಿಜವಾದ ಪಣ್ಪೆ ಎಂಕ್ಲೆಗ್ ಈ ತುಳುನಾಡದ ವಿಶೇಷತೆಗಳು ದಾನೆ ಪಂಡದ ಎಂಕ್ಲೆಗೆ ಗೊತ್ತಿಜ್ಜಿ ಅಂಚಿತ್ತನ ಒಂಜಿ ಕಾಲಘಟ್ಟಡು ನಮ್ಮ ಉಳ್ಳ ಮಾತ್ರ ತುಳು ಭಾಷೆಲ ನಿಧಾನವಾದ ಕಮ್ಮಿ ಆವೊಂದುಂಡು ಪಂಡ ಎಂಕ್ಲೆಡ್ದು ಕಣ್ಮರೆ ಆವೊಂದುಂಡು ಇನಿ ಪಣ್ಪುನಲ ಒಂಜಿ ವಿಷಾದ ಉಂಡು. ಐಕ್ ಐನು ಒರಿಪಾವಡು ನಮ್ಮ ಪಣ್ಪುನ ಒಂಜಿ ವಿಷಯಡು ಖಂಡಿತ ಎಡ್ಡೆ ಒಂಜಿ ಪ್ರಯತ್ನ ಉಂದು. ಅಂಚನೆ ವಿದ್ಯಾಧರ ಶೆಟ್ಟಿ ಇಂಬೆ ದಿವಾಕರ ಪದ್ಮುಂಜ ಇಂಬೆರ್ಲ ಮಕ್ಕಳುಲ ಎಡ್ಡೆ ಕೆಲವು ವಿಚಾರವನ್ನು ಪಂಡೆರು ದಾಯ ಪಂಡ ಯುದ್ಧ ವಿದ್ಯೆಳು ಪಂಡ ಏತ್ ಪ್ರಾಕೃತ ಇತ್ತುಂಡು
ಮಾತ್ರ ಐಕ್ ಪೂರಕ ಅದು ಬೋಡೈನ ಸಲಕರಣೆಗಳು ವ್ಯವಸ್ಥೆಗಳು ಐನ ಎಂಚ ಆ ಕಾಲೊಡೆ ಬೊಡೈನಾತ್ ಮುಂದುವರ್ಸದು ಇತ್ತೆರು ಇನಿತ್ತ ಆಧುನಿಕ ಯುದ್ಧ ವಿದ್ಯೆಳೆಗ್ ಎಂಚ ಆ ವಿದ್ಯೆಳೆ ಮೂಲ ಅದು ಇತ್ತುಂಡು ಇಂಚಿತ್ತಿನ ವಿಷಯಗಳು ಇನಿ ಎಡ್ಡೆ ವಿಚಾರನು ನಮಕೊಂಜಿ ಕಾರ್ಯಕ್ರಮದ ಮೂಲಕ ಪಂಡೆರು ಈ ತುಳು ಪೀಠಡ್ದು ಆಪುನ ಆಯ್ನ 152ನೇ ಕಾರ್ಯಕ್ರಮ ಒಂದು ಭಾರಿ ಎಡ್ಡೆ ಎಡ್ಡೆ ವ್ಯವಸ್ಥೆಡ್ ಈ ಕಾರ್ಯಕ್ರಮ ಇನಿ ಬತ್ತುಂಡು ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಿಗೆ ಮಾತೆರೆಗ್ಲ ಯಾನು ಒಂಜೇ ಪಾತೆರಡು ನಮಸ್ಕಾರ ಪಣೊಂದುಳ್ಳೆ ಇಂಚನೆ ದುಂಬು ಬರ್ಪುನ ಕಾರ್ಯಕ್ರಮೊಳಗೆ ಯಾನು ಸೇರ್ಬೆ ನಾನೊಂಜಿ ಸೇರ್ಸಾವಡು ಪಣ್ಪುನ ಒಂಜಿ ಕಳಕಳಿಲ ಮಾತೆರಡ ಸಂಯೋಜಕರೆಡ ಪಣೊಂದುಳ್ಳೆ ಯಾನು ಈ ಕಾರ್ಯಕ್ರಮ ಇನಿತ ಈ ಕಾರ್ಯಕ್ರಮಗೂ ಒಂಜಿ ಅವಕಾಶ ಕೊರ್ನ್ಯ ಎಂಕ್ ಮಾತೆರೆಗ್ಲ ನಮಸ್ಕಾರ ಧನ್ಯವಾದ ಪಣೊಂದುಳ್ಳೆ ಪಂಡದು ಎನ್ನ ಒಂಜಿ ರಡ್ಡ್ ಪಾತೆರ ಪಂಡದು ಯಾನು ನಿರ್ಗಮಿಸ ಒಂದುಳ್ಳೆ. ಸೊಲ್ಮೆಲು ಸರ್ ಈ ಲೇಸದ ಬಗ್ಗೆ ಎಡ್ಡೆ ಮದಿಪು ಕೊರ್ದು ಲೇಸಿಗೆ ಎಡ್ಡೆಪ್ಪುನು ಬೈಪಿನ ಇರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ಇತ್ತೆ ಲೇಸದ ಮುಗಿತಲದ ಕೊರ್ತು ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ, ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ, ವಿಶ್ವವಿದ್ಯಾನಿಲಯ ಸಂಧ್ಯ ಕಾಲೇಜು ಮಂಗಳೂರು ಈ ಮಾತಾ ಸಂಸ್ಥೆಲೆನ ಒಟ್ಟು ಸೇರಿಗೆಡ ಇನಿತ ಲೇಸು ಬಾರಿ ಪೊರ್ಲುಡೆ ನಡತುಂಡು. ಇನಿತ ಲೇಸುಡು ಗೇನದ ಪೊಲಬುನು ಕೊರ್ನ ಶ್ರೀ ಉಮೇಶ ಮಾಡ್ತೇಲು ತುಳು ಎಂಎದ ಹಳೆ ವಿದ್ಯಾರ್ಥಿ ಬೊಕ್ಕ ಬರಹಗಾರರು ವಿಟ್ಲ ಮೆರೆಗ್ ಎಂಕ್ಲೆನ ಮಾತೆರ್ನ ಪರವಾದ ಉಡಲು ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಅಂಚನೆ ಮಲ್ಲ ಬಿನ್ನೆರಾಯಿನ ಶ್ರೀ ವಿದ್ಯಾಧರ ಶೆಟ್ಟಿ ನಿರ್ದೇಶಕರು ಹೊಸಕುರಲ್ ತುಳು ನ್ಯೂಸ್ ಚಾನೆಲ್ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪತ್ರಕರ್ತರು ಬೊಕ್ಕ ಯಕ್ಷಗಾನ ಕಲಾವಿದರು ಇರೆಗ್ಲ ಎಂಕ್ಲೆನ ಮಾತೆರ್ನ ಪರವಾದ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಎನ್ನಿತ ಮಾನಾದಿಗದ ಬಿನ್ನೆರಾದ ಲೇಸದ ಬಗೆಟ್ ರೆಡ್ಡ ಪಾತೆರ ಪಂಡಿನ ಶ್ರೀ ದಿವಾಕರ ಪದ್ಮುಂಜ ಸಂಸ್ಥಾಪಕರು ಸಾಮಾಜಿಕ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಕುಡ್ಲ ವಿಡಿಯೋ ಜರ್ನಲಿಸ್ಟ್ ರಿಪಬ್ಲಿಕ್ ಕನ್ನಡ ಮೆರೆಗ್ಲ ಮಾತೆರ್ನ ಪರವಾದ ಉಡಲು ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಲೇಸದ ಗುರ್ಕಾರ್ಮಿನ ವಹಿಸೊಂದು ಗುರ್ಕಾರ್ಮಿದ ನೆಲೆಟ್ ಮದಿಪು ಕೊರ್ನ ಶ್ರೀ ಗೋಪಾಲ ಪಟವರ್ಧನ ಎಸ್ ನಿವೃತ್ತ ಸಹ ಪ್ರಾಧ್ಯಾಪಕರು ಮನೋವಿಜ್ಞಾನ ವಿಭಾಗ ಎಸ್ಡಿಎಂ ಕಾಲೇಜ್ ಉಜಿರೆ ಇರೆಗ್ಲ ಎಂಕ್ಲೆನ ಮಾತೆರ್ನ ಪರವಾದ ಉಡಲು ದಿಂಜಿನ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಅಂಚನೆ ಈ ವೆಬಿನಾರ್ಡ್ ಪಾಲು ಪಡೆಯೊಂದಿನ ಈ ಕಾಲೇಜ್ದ ಪ್ರಾಂಶುಪಾಲರಾಯಿನ ಡಾಕ್ಟರ್ ಲಕ್ಷ್ಮೀದೇವಿಯಲ್ ಬೊಕ್ಕ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಅಂಚನೆ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ವೇದಸ್ಮಿತ ಮೇಡಮ್ ಬೊಕ್ಕ ಶ್ರೀ ಪ್ರಸಾದ್ ಅಂಚನ್ ಸರ್ ಅಂಚನೆ ಕಾಲೇಜಿದ ಉಪನ್ಯಾಸಕ ವರ್ಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ ಅಂಚನೆ ವೆಬಿನಾರ್ಗ್ ಸೇರ್ದಿನ ಮಾತ ತುಳು ಬಂದುಲೆಗ್ಲ ತುಳು ವಿಭಾಗದ ಮಾತ ವಿದ್ಯಾರ್ಥಿಲೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ ಈ ಲೇಸುಡು ಎಂಕ್ ಪಾಲ್ ಪಡೆಯರೆ ಅವಕಾಶ ಮಲ್ತುಕೊರ್ನ ಮಾತಿರೆಗ್ಲ ಕುಡೋರ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಇನಿತ ಈ ಲೇಸುಡು ಮುಗಿತೆಲದ ಚುಕ್ಕಿದಿ ಒಂದು ಪುನಃ ತುಳು ಸ್ನಾತಕೋತ್ತರ ವಿಭಾಗದ ಸುರೂತ ವರ್ಷದ ವಿದ್ಯಾರ್ಥಿನಿ ಮಮತಾ ನಾಯ್ಕ್. ಜೈ ತುಳು.